ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಹಾಯ್, ಹಲೋ, ನಮಸ್ಕಾರ. ರೋಹನ್ ಕಾರ್ಪೊರೇಷನ್ ಪ್ರೆಸೆಂಟ್ಸ್ ಬಲೆ ತೆಲಿಪಾಲೆ ಸೀಸನ್ 8. ನಿಕ್ಲೆಗ್ ಮಾತಿರಗ್ಲ ಕಲಾವಿದರಿಗೆ, ಕಲಾಭಿಮಾನಿಲೆಗ್, ಅಂಚನೆ ಮೋಕಿದ ವೀಕ್ಷಕ ಬಂಧುಲೆಗ್ ಸ್ವಾಗತ ಸುಸ್ವಾಗತ. ಇನಿ ನಿಗಲೆ ಮಾತ ಗೊತ್ತಿತ್ತಿಲಕ್ಕನೆ ಈ ಒಂಜಿ ವೇದಿಕೆಡ್ ಎಂಕ್ ಎಂಕ್ಲ ಮುಲೆಗ್ಲ ಪರಿಚಯ ಆದ್ ಇನಿ ಎಂಕುಲು ಒಂಜಿ ಮದ್ಮೆ ಆಪಿನ ಡಿಸಿಷನ್ ಬೈದ ಆಯ್ನಾತ್ ಬೇಕ ನಿಗಲೇನ್ ಪೂರ ಎಂಕುಲು ಮದ್ಮೆಗ್ಲ ಲೆಪ್ಪುವ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಸ್ಪಾನ್ಸರ್ ಮಲ್ದಿನಗುಲೆ ಎಂಕಲ ಮದ್ಮೆಗ್ಲ ಸ್ಪಾನ್ಸರ್ ಮಲ್ತೊಂದುಲ್ಲೆರ್. ಎಂಕಲೆಗ್ ಒಂಜಿ ಇಲ್ಲು ಕೊರ್ದು ಸ್ಪಾನ್ಸರ್ ಮಲ್ತೊಂದು ರೋಹನ್ ಕಾರ್ಪೊರೇಷನ್ ತಗುಲು. ಅಂಚನೆ ಇಲ್ಲದ ಪೂರ ಫರ್ನಿಚರ್ದ ವ್ಯವಸಾಯ ಮಲ್ಪನಗುಲು ಸೀಟಲ್ ಡೆವಲಪರ್ಸ್ ತಗುಲು. ಬೊಕ ಇಲ್ಲದ ಅರಿತಾರೆ ಸಾಮಾನು ಪೂರ ಪಾಡ್ನು ಎಣ್ಣೆ ಪೂರ ಕೊರ್ಪುನಗುಲು ಸನ್ ಪ್ರೀಮಿಯಂ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್. ಅಂಚನೆ ಐತೆ ಎಂಕಲೆ ಇಲ್ಲ ಪೊಣ್ಣು ಬೊಕ್ಪೋನ ಆ ಕಾರ್ಯಕ್ರಮ ಆ ಸೇರಿಗೆ ಅರಿಪುರ ಪಾಡ್ದು ಎಂಕಲೆಗೆ ಸಾಕಾರ ಕೊರ್ಪುನಗುಲು ಸಂತೋಷ್ ಟೂ ಸ್ಟಾರ್ ರೈಸ್. ಅಂಚನೆ ಎಲ್ಲಂಜಿದ ಮೊಗಲ ನಡಪನ ಮದ್ಮೆಗ್ ದಾರೆ ಮೈತು ಕೊರ್ರಲ್ಲೇರು ನಮ್ಮನ ವಿಜಯನಾಥ ವಿಠಲ್ ಶೆಟ್ರು. ಅಂಚನೆ ಮೊಗಲ ಮದ್ಮೆಗ್ ಪೊದ್ದಲ್ ಪಾಡ್ರಲ್ಲೇರು ಶಿವಶರಣ್ ಶೆಟ್ರು. ಅಂಚನೆ ಪೊನ್ನ ಜಪಣದ ಕೊರ್ನಗ ಒಂಜಿ ಶೋಭಾನ ಪದತ ಮೂಲಕ ನಮ್ಮನ ರಂಜನೆ ಕೊರ್ರಲ್ಲೇರು ಗುರ್ಮೆ ಸುರೇಶ್ ಶೆಟ್ರು. ಪೂರ ಓಕೆ. ಆಂಡ ಗುರ್ಮೆ ಸುರೇಶ್ ಶೆಟ್ರು ಪೂರ ಕಡೆಟ್ಲ ಎಡ್ಡೆ ಪಾತೆರ್ವೆರು, ವಾಕ್ ಚಾತುರ್ಯ ಉಂಡು, ಯಾನ್ ಒಪ್ಪೆ. ಆರು ಪದ್ಯ ಪಂತಿನ ಯಾನ್ ಇನಿಮುಟ್ಟ ತೂತುಜಿ, ಆರು ಪದ್ಯ ಪನ್ಪುಜೇರು. ಏರ್ ಬನ್ನಿ. ಯಾನ್ ಯಾ ಹೆಂಗ್ ಗೊತ್ತುನತ ಮರ ಯಾನ್ ಮರ ಈ ಈನ ಇದ ಮುಟ್ಟ ಗುರ್ಮೆ ಸುರೇಶ್ ಶೆಟ್ರು ಪದ್ಯ ಪಂತಿಜೇರ್ ಪನ್ಪುನ ಪನ್ಪುಜೇರ. ಖಾಲಿ ಆರು ಭಾಷಣ ಮಾತ್ರ ಅತ್ತ ಪಾತೇರ್ದಿನ ಮಾತ್ರ ಅತ್ತ ಪದ್ದಲ ಪನ್ಪೇರು. ಯಾನ್ ಪನ್ಪುಜೇರು. ಓ ಪದ್ಯ ಬೋಡು ಇತ್ತೆ ಪನ್ಪೇರು. ಸುರೇಶಣ್ಣ ಮೊಗಲು ಒಂಜಿ ಮದ್ಮೆ ತೀರುತ್ತೆ ಅಗಲೆಗ್ ಬೋಡಾದು ಒಂಜಿ ಒಂಜಿ ಎಡ್ಡೆ ಪದ್ಯನು ಇರುತ್ತೆ ಪನೋಡು. ಎಂಕಲ್ದ ಪೊಣ್ಣು ಜಪಡಾದು ಕೊರ್ಪಿನ ಎಂಕಲ್ ಎಲ್ಲ ಮದ್ಮೆ ದಾನಿ. ಸುರೇಶಣ್ಣ ಅಗಲೆ ಗೊತ್ತಾಪುಜಿ, ಈರೆಗೊಂಜಿ ಇಷ್ಟವಾಯಿನ ಪದ್ಯ ಬನ್ಲೆ ಅಗಲು ಐಕ್ ಮಂಡೆ ಬಂದವೆ ಬನ್ಲೆ. ನೀ ಹಿಂಗ ನೋಡಬೇಡ ನನ್ನ, ನೀ ಹಿಂಗ ನೋಡಿದರೆ ನನ್ನ ತಿರುಗಿ ನಾ ಹಾಂಗ ನೋಡಲೇ ನಿನ್ನ. ನೀ ಹಿಂಗ ನೋಡಬೇಡ ನನ್ನ, ನೀ ಹಿಂಗ ನೋಡಿದರೆ ನನ್ನ ತಿರುಗಿ ನಾ ಹಾಂಗ ನೋಡಲೇ ನಿನ್ನ, ತಿರುಗಿ ನಾ ಹಾಂಗ ನೋಡಲೇ ನಿನ್ನ. ಏನ ಒಂಜಿ ಏತು ಶೋಕು ಪಂಡೇರ್ ಒಂಜಿ ಪೊಣ್ಣು ಜಬಡ ಕೊರ್ಪಿನ ಅಂಚಿತ್ತಿನ ಪದ್ಯ ಒಂಜಿ ಪೊನ್ನಡ ಪನ್ಪೊಂದು ಈ ಪಿರತು ಏನನ್ ತೂ ಓಡಿಚಿ ಬಾರ್ ಬಾರ್ ಶೋಕ. ಅವಸ್ಥೆ ತುಲೆ ಒಂಜಿ ಸಂಗೀತದ ಜ್ಞಾನಜ್ಜಿ ಈ ಜನಕ್ ಈತ್ ಒಂಜಿ ಶೋಕದ ಪದ ಬಂಡರ್ ಈ ಜನ ಮನೊಂದು ಬಾರಿ ಶೋಕದ ಶೋಭನ ಮನೊಂದು ಓಯ್ ಅಣ್ಣ ಖಾಲಿ ದೊಡ್ಡನು ಕೊರ್ಪುನು ಹೊರಿಯ ಸಾಲ ಅತ್ತಂದೆ ಬಗ ಖಾಲಿ ಸುರು ಲವ್ ಮಲ್ಪುನು ಪೊಣ್ಣನ ಕಣ್ಣು ತೂತುಜಾರ ಸುರು ಲವ್ ಮಲ್ಪುನು ಇರು ಅವೇ ಖಾಲಿ ಉಂದತ್ತು ಉಂದು ಪೂರ ಗೊತ್ತು ಬೋಡಣ್ಣ ಸಂಗೀತ ಮನ್ನ ದಾದಂದು ಗೊತ್ತು ಬೋಡು. ನಾನ ಎಂಕಲೆ ಎಂಕಲೆ ಪೂರ ಗೊತ್ತುಂಡು ಎಂಕುಲಿತೆ ಪೂರ ಮದ್ಮೆ ಆದ ಸೆಟ್ಲ್ ಅವರ ಬಿದಾಡ್ದಿನಿ ಎಂಡಲ್ಲಿ ಇದೆಲ್ಲ ಪನೊಡೊಂದಿಜ್ಜಿ. ಅಣ್ಣ ಯಾನಿಗೆಲ್ಲ ಮದ್ಮೆಗೆ ನೀರು ಲವ್ ಅವಳು ನಾನು ಯಾನೊಂದು 20,000 ಎರಡ ಕೊಡ್ತೇನೆ. ಈ 20,000 ಕೊರ್ದು ಲವ್ ಮಲ್ಪದಿನ ಅಣ್ಣ ಮಲ್ಲಜ್ಜಿ ಮಾರ ಇತ್ತೆ ಮದ್ಮೆ ಆತನ 20,000 ಮನ್ನಾನ್ ಸಾಲ ಮನ್ನ ಹೋ ಹೋ. ಎಂಚಾತನ್ ಈ ಸುರೇಶನ್ನೇ ಪದ್ಯ ಬನ್ನೆ ಎಂಚಾತನ್. ಬಾರಿ ಖುಷಿ ಆಂಡ್ ಎಂಕ್ ಹೆಂಗ್ ಖುಷಿ ಆಂಡ್ ಬಣ್ಣದೆ ಖುಷಿ ಆತನ ಎಂಕ್. ಈ ನಿಕ್ಕಿ ನಾ ಡೌಟ್ ಇತ್ತೆ ವಿಜಯನ್ನಡ ಪದ್ಯ ಪೋಡ. ಆರು ಬನ್ಬೇಕ ಮೇರ್ ಬನ್ನಂದ ಗ್ಯಾರಂಟಿ ಆರು ಬನ್ ಪೇರು ವಿಜಯಣ್ಣ ಬನ್ ಪೇರು. ಯಾ ಮನ್ ಪುಜೇರು. ಯಾ ಬನ್ ಪೇರು. ವಿಜಯಣ್ಣ ಪದ್ಯ ಮನ್ ಪುಜೇರು. ಬನ್ ಪೇರು ವಿಜಯಣ್ಣ ಏನ ಮರದ ಯೋಚನೆ ಬಲ್ಲೇರು. ರಡ್ ಬಲ್ ರಡ್ಲನ್ ಪದ್ಯ ಬಲ್ಲೆ. ಆ? ಓ. ಅರೆ ಟ್ರ್ಯಾಕ್ ಕೇನುಜಿಗೆ. ಆ? ಟ್ರ್ಯಾಕ್ ಕೇನುಜಿಗೆ. ಅಂದೆ ಆವಡ್ ಬಾರಿ ಒಂಜಿ ಶೋಕದ ಪದ್ಯನು ವಿಜಯಣ್ಣೆ ಪಂಡೇರು ಗಾಲಿ ಕೇನುಜಿ ಪನ್ಪುನ ಒಂಜಿ ಪದ್ಯನು ಎಂಗ್ಲೆ ಬಾರಿ ಶೋಕಡು ಪಂಡೇರು. ಸೊಲ್ನೇಲು ಉದಯ ವಿಜಯಣ್ಣ ನಮ್ಮ ಎಂತು ನೀವು ಮದ್ಮೆ ಅದು ಪೋಪುನಗುಲು ಆವಡ್ ಇನಿ ನಿಗಲ ದಾಂಪತ್ಯ ಜೀವನ ಸುಖಕರ ಆವಡಂದು ನಮ್ಮ ನಮ್ಮ ಟಿವಿದ ಪರವಾದ ಬೊಕ್ಕರ ನಿಗಳ ಕೇನೊಂದುಲ್ಲ ಎಂಚಲ ಪೋಂದುಲ್ಲರು ಅಕೇರಿದ ಒಂಜಿ ಟೀಮ್ ಉಂಡು ಅವೇನ್ ಲೆತ್ತದೆ ಮುಲ್ತು ಪೋಡುಂದು ಎನ್ನ ಒಂಜಿ ಆಸೆ. ಹಾಗೆ ಎಂಕು ಲೆಪ್ಪ ಏರ ಥರ್ಡ್ ಪಾರ್ಟಿ ಉಲ್ಲ ಬರ್ರಲ್ ಲೆಪ್ಪು. ಓಕೆ, ಇತ್ತೆ ಓಟದ ಪ್ರಚಾರ ಐಕೊಂಜಿ ಬ್ರೋಕರ್ ಸೆಲೆಕ್ಟ್ ಮಲ್ತಂಡ ಎಂಚಾಕುಲು ಪ್ರಚಾರ ಮಲ್ಪೆರು ಪನ್ಪಿನ ಈ ಒಂಜಿ ಕಾಮಿಡಿದ ಚಾತುರ್ ಪನ್ ತೋಜಾರ ಬರೊಂದುಲ್ಲೇರು ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್. ಛೇ ಮುಕ್ಲೋಲ್ಲ ಮಾರಿಲು ಏಪಲ ಒಂದುವೇ ಕಲಿತ ಕೊಟ್ಟೆಡ್ ಬುಡ್ ಸೈಪ ಇನಿ ರಡ್ಲ ತೋಜ್ಜ ಎಂಕೊಂಜಿ ಓಟುದ ಪ್ರಚಾರದ ಕಾಂಟ್ರಾಕ್ಟ್ ದಿಕ್ಕದನು ಮುಕ್ಕುಲು ತೋಜ್ಜರತ್ತ. ಒಂಜಿ ನಿಮಿಷ ಫೋನ್ ಫೋನ್. कोरोना वायरस को फैलने से रोका जा सकता है। ಮುಕಲ ಕೊರೋನಾ ಮುಗಿನಾಗ ಅಕ್ಲು ಇಡೆ ಬತ್ತ ಎತ್ತು ಎರಾಂದಿ. ಹಲೋ. ಹಲೋ. ಆ ಯಾನ್ ಪಾತೇರ್ನಿ? ಏರಿ. ಯಾನ್ ಯಾನ್ ಸೆಟ್ರ್ ಈ ಯಾನ್ ಪಾತೇರ್ನು. ಯಾನ್ ಸೆಟ್ರ್ ಬಾತೇರ್ನಿ. ಏರ್ ವಿಠಲ್ ಸೆಟ್ರ? ವಿಠಲ್ ಸೆಟ್ರ್ ಅತ್ತು. ಮಗ. ರಾಕೇಶ್ ಸೆಟ್ರ್. ರಾಕೇಶ್ ಸೆಟ್ರ್ ನಮ್ಮ ರಾಕೇಶ್ ಸೆಟ್ರು ಅಂದ್ರೆ ಯಾನ್ ಯಾನ್ ಇಂದು ಚೊಟ್ಟೆ ಚೊಟ್ಟೆ. ಓ ಆ ಈರ ಮಾರ. ಇದು ಯಾನ್ ಸೇವ್ ಮಂದೆ ಎಂಕ ಅಂದಾಜ್ ಆಯ್ತು ಸುರು ತೂನಾಗ. ಅವು ಯಾನ್ ಇರ್ನ ಪುದರ್ ಸೇವ್ ಮಂದೇನ್. ಎಂಜಿನ ಸೇವ್ ಮಾಡ್ತಾರೆ? ಚೊಟ್ಟೆ. ಇದು ಓಲಾರ್ ನಿಕುಲು ಓಲಾರ್. ಎಂಗುಲು ಬತ್ತ ಮೂಲೆಲ್ಲ ಒಂಜಿ ಮೀಯೊಂದುಲ್ಲ ಆಂಡ್ ಮೀದಾಂಡ್ ಒಚ್ಚೊಂದುಲ್ಲ. ಮೀಯೊಂದುಲ್ಲರ ಒಚ್ಚೊಂದುಲ್ಲರ? ಅಂದ್. ಆ ಬಲೆ ಬಲೆ ಬೇಗ ಬಲೆ. ಯಾನ್ ನಿಕಲ ಯಾನ್ ನಿಕಲ ಅಡ್ಡಡುಲ್ಲೆ. ಯಾನ್ ನಿಕಲ ಅಡ್ಡಡುಲ್ಲೆ. ಓಲು ಅಡ್ಡೋಡು ಎಂಗ್ಲ ಆಮೇಟ್ ಮೇಟ್ ತೋಜಾರು. ನಿಕಲ್ನ ಅಡ್ಡ ಅತ್ತು ನಿಕುಲು ಏಪಲ್ ಬೂರ್ ಸಾಯಿಪುರತ ಕಲಿತ ಅಡ್ಡ ಅವಳು ಉಲ್ಲಾನು. ಆ ದೊಂಪ ದೊಂಪ. ಆ ದೊಂಪ ಅಡೆ ಬಲೆ ಅಡೆ ಬಲೆ ಬೇಗ ಬಲೆ. ಆ ಬತ್ತ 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 ಬತ್ತ. ಆಂಡ್. ಮಾರಿಲು ಏನಾನು ಚೊಟ್ಟೆ ಎಂದು ಸೇವೆ ಮಾಡ್ತೀನಿಗೆ ಬೊಕ ಅತ್ತ. ಟೈಟು ಟೈಟು ಫುಲ್ಲು ಟೈಟು ಯಾವ ಬ್ರ್ಯಾಂಡು? ನೈಟು ಮಿಡ್ ನೈಟು. ಅತ್ತು ಮೇ. ಒಂದು ಇರ್ನ ದಾದಿ ಫುಟ್ಬಾಲ ಇರ್ ಪೆನಾಲ್ಟಿ ಹಾಕಾರ ಉಂತಿದ್ರ. ಎನ್ನ ಪೆನಾಲ್ಟಿ ಮಣ್ಣು ಪಾಡ್ಲಿ. ಆಯನದ ಅಮ್ಮೆ ಪತ್ತೊಂದಿನಿ ಆಯನದ ಪತ್ತೊಂದಿನಿ ಅಂಚ. ಆಯ್ ಟೈಟ್ ಟೈಟ್ ಆನಂದಂಡ. ಆಯ್ ಪರ್ತು ಸ್ವಯಜ್ಜಾಗಿ ಜಾನಿತ ಮುಂಡು ಬುಣ್ಣಾಯ್ ಬೂರು ಏತ ತುಕ ಹೊರ ಬುಡು ಹೊರ ಬುಡು. ಆತ ಆಯ ಬೂರುವೆ ಪಂಡ ಈಯೆ ಬೂರೊಂದುಲ್ಲ. ನಮ ಈ ಎದುರು ಮಾಲಿನ ಯಾನ್ ಪಿರ ಮಾಲಿನಿ. ಎಂಚಿನಕಲ ಹೇಮ ಮಾಲಿನಿ ಅವು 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 ಉಂದಾದಂಬೆ ಓಕುಲು ಮೀದ ಬೈದಾನೆ ಇಡೀ ಬನಿಯನ್ನು ಟೊಮೆಟೊದ ಸಾಸ್ ಉಂಡು. ಸಾಸ್ ಪದೇ ಪದೇ ನೀರ್ನ ಶ್ವಾಸ ಉಂಟೋಡು ಶ್ವಾಸೆ. ಏಪಲ್ಲ ಕೈಕಾರ್ ಸರಿ ಜನಕ್ಲೆ ಕೈ ಬೇರೆ ಬೆಲ್ಲಿ ಮೇ. ಏರ್ನ ಕೈಕಾರ್ ಸರಿಜ್ಜಿ? ಖಾಲಿ ಕಾರ್ ಸರಿಜ್ಜಿ ಕೈಕಾರ್ ಸರಿಜ್ಜ? ಉಂದು ಶ್ವಾಸತ್ತು ನೆತ್ತೆರು. ನೆತ್ತೆರು? ನೆತ್ತೆರು ನೇ ಇನಿ ಇರೆಗ್ ವಿಷಯ ಗೊತ್ತಿದ್ದದು. ಇನಿ ನೆತ್ತೆರ ಕರೆಕ್ಟ್ ಬಾರಿ ಮಲ್ಲ ಕೋರ್ದ ಆಟ ಅಂಚ ಬರಿತಿಲ್ಲದ ಒಂಜಿ ಕೋರಿ ಪತೊಂದು ಸೀದಾ ಬಲ್ತೀನಿ ಅಂಚ ಕೋರಿ ಇಂಚ ಪತೊಂದು ಉಂತೊಂದೆ ಎದುಡೊಂಜಿ ಈ ರೋಡುದ ಈತು ಮಲ್ಲ ಕೋರಿ. ಆತು ಮಲ್ಲ ಆತು ಮಲ್ಲ ಮಲ್ಲಾಂಡ ಈತು ಮಲ್ಲ ಕೋರಿ ಆ ಎದುರ್ದ ಕೋರಿದ ಕಾರುಗಳ ಬಾಲ್ ಕಟ್ಟುದು ಎನ್ನ ಕೋರಿದ ಕಾರುಗಳ ಬಾಲ್ ಕಟ್ಟುದು. ಯಾನ್ ಮೀನು ಬ್ಯಾಟ್ ಕಟ್ಟುತ್ತೆ ಲೆಕ್ಕ ವಾಡಿನಿ. ಎಂಚಿನಿ ಬ್ಯಾಟ್ ಕಟ್ಟಾರೆ ಕೋರಿಲ್ದ ಐಪಿಎಲ್ ಆಪಿನ. ಅದೇ ಪನ್ಪೆಂಗಲ್ಲ ಎದುರ್ದ ಕೋರಿದ ಕಾರುಡ್ಲ ಬಾಲ್ ಎನ್ನ ಕಾರುಡ್ಲ ಬಾಲ್. ಸತ್ಯ ಪಾನ್ ಬಾಲ್ ಒಯ್ಕ್ ಕಟ್ಟಿದೀನಿ ಕೋರಿಗ ನಿನ್ನ ಕಾರ್. ಕೋರಿದಿತ್ತು ನನ್ನ ಕಾರಿಗೆ ಎಂಚ ಬತ್ತೀನಿ ಅಯ್ಯ ಈ ಜನ ನಡು ನಡು ಪಾತೆರನ್ನು ಮಿಸ್ ಮನ್ಪಾವನು ನೇ ಇಂಚನೆ ಪಾತೆರಡ ಕೋರಿದ ಬಾಲುಡಿನ ಕುಟ್ಟರು ಪನ್ಪೆಂಗಲ್ಲಿ ಅಂಚ ಇಂಚ ಯಾನು ಉಂಟಿದನೇ ತಟ್ಟು ಸಾಧಾರಣ ಒಂಜಿ 40-45 ಕೋರಿಲು ಎನ್ನ ರೌಂಡ್ ಅಪ್ ಆರ್ದ ಐಟ್ಲ ಒಂಜಿ ಸೇಲಂದ ಕೋರಿ ಏನಂತದು ತೆಳ್ತೊಂದು ಯಾನ್ ನಿಲ್ ತೆಳ್ತೊಂದು. ಸೇಲಂದ ಕೋರಿದ ತಿಳ್ತೀನಿ ಸೇಲಂದ ಕೋರಿದ ತಿಳ್ತೀನಿ. ಇರೆಗ ಅರ್ಜೆಂಟ್ ಇತ್ತಿನ ಸೇಲಂದ ಕೋರಿಡ ಕೇಳಿ ಎಂಕ ಗೊತ್ತುಂಡೆ ಯಾನ್ ಅವೇ ಅಂದಾಜಿ ಮನ್ಪುನು ಎನ್ನ ದಾಲ್ ಅಂಚಿಂತ ಪಂಚ ಆತಜಿ ಆಂಡಲ ದಾಯಗ್ ತೆಲ್ಪುನು ಬಂದು ಬಕ್ಕ ಗೊತ್ತಾಯ್ನ ಎಂಕ್ ಯಾನ್ ಇಂಚ ದೆತ್ತು ತೂಪೆ ಯಾನ್ ಕೊಂತಿ ನೋವಿ ಪೆರಡೆನತಿ. ಈತ್ ಕುಡಿ ಟೈಟ್ ಆತೈ ಈ ಅಮಾಲಿಡುದಲ್ಲ ಅವು ಕೊನೊತ್ತಿನ ಪೆರಡೆಂದೆನಿ ಕೆಂಚ ಅಂದಾಜೆ. ಇಂಚ ತೂಪೆ ಪೆರಡೆದ ಅರ್ಧ ತೆತ್ತಿ ಪಿದ ಇತ್ತು ಅವು ಬಿಡ್ಲಿ ಒಂಜಿ ಪೂಂಜೆ ಏನನ ಅಲ್ತ ದಿಡೆ ಮುಟ್ಟ ತಲ್ವಾರ್ ಪತ್ತೊಂದು ಬೆರಿ ಬತ್ತೊಂಬ. ಅವು ಪೂಂಜೆ ತಲ್ವಾರ್ ಪತ್ತೊಂದು ಇಡೆ ಮುಟ್ಟ ಬೆರಿ ಬತ್ತವ ಇದೀನ. ಅರಿಶ್ ಪೂಂಜೆ ಅರಿಸ್ ಪೂಂಜೆರದ ತಲ್ವಾರ್ ಪತ್ತೊಂದು ಬೆರಿ ಬತ್ತೀನಿ. ಅರಿಸ್ ಪೂಂಜೆರದ ತಲ್ವಾರ್ ಪತ್ತೊಂದು ಬೆರಿ ಬತ್ತೀನಿ. ಪಾರೋಗು ಕುಲ್ದಿನ ಕೋರಿನ ಲಕ್ಕದ ಕಣ ಇದಿನತಿ ಅರ್ನೆಲ್ಲದಾನೆ ಅರ್ನೆಲ್ಲದ 22 ತೆತ್ತಿ ಇತ್ತುಂಡು ಅವೇನ್ ಪೂರ ಕಂದೊಡಿ ತಿಂತುಂಡು. ಕಂದೋಡಿ ಉಂಡು ನೆಮೂಲು ಅವೆ ಯಾನ್ ಕೊಂತಿನಿ ತೊಂದೋರು ಆಮ್ಲೆಟ್ ಮಂತಿದ್ದೀನಿ ಸತ್ಯ ಅನ್ಪೆ ಆಮ್ಲೆಟ್ ಬೋದು ಕಲ್ತಪ್ಪದಲ್ಲ ಕಾತನ ದಮ್ಮೆ ನಿಕಲ ಕೋರ್ದಟ್ಟకు ಕೋರಿಗೆ ಮಣ್ಣು ಪಾಡ್ಲೆ ಎಂಕೊಂಜಿ ಕಾಂಟ್ರಾಕ್ಟ್ ದಿಕ್ಕುದು ಕಾಂಟ್ರಾಕ್ಟ್ ದಿಕ್ಕುದು ಓಟುದ ಪ್ರಚಾರದ ಕಾಂಟ್ರಾಕ್ಟ್ ಅವೆಡ್ಡೆ ಅವೆಡ್ಡೆ ಓಟುದ ಪ್ರಚಾರದ ಕಾಂಟ್ರಾಕ್ಟ್ ನಿಕುಲು ಬರೋಡು ಓಟುದ ಪ್ರಚಾರ ಎನ್ನ ಓಟುದ ಪ್ರಚಾರ ಮಾತ ಗೊತ್ತುನಾತ ಎನ್ನ ಓಟು ಮಾತ ಬರ್ರ ರೆಡಿ ಇಲ್ಲ ಸುಮಾರು ಸತಿ ಓಟುದ ಪ್ರಚಾರ ಬೈದಾರ ಅನ್ನಟ್ಟು ಇರ್ನಟ್ಟಿಗೆ ಆಪುಜಿ ಇರ್ನಟ್ಟಿಗೆ ಆಪುಜಿ ಸತ್ಯವನ್ಪ ಎಂಕ್ಲು ಇರ್ನಟ್ಟಿ ಗ್ಯಾರಂಟಿ ಬರ್ಪುಜಿ ಹೌದಾನೆ ಎಂಕ್ಲ ರಡ್ಡಿ ಇಲ್ಲ ಅನ್ನಗ ಮೇರ್ನ ಪದ್ರಾಡಿ ಇಲ್ಲ ಆಪುನು ಅವು ಎಂಚ ಆ ಓಟ್ ಮಾಡು ಓಟ್ ಮಾಡು ಓಟ್ ಮಾಡು ಓಟ್ ಮಾಡು ಓಟ್ ಮಾಡು ಕಾಣಲೆ ಬಲೆ ರಾತ್ರೆಲೆ ಬಲೆ ಓಟ್ ಮಾಡು ಓಟ್ ಮಾಡು ಆಯನ ಮಕ್ಕರ್ಗದಲ್ಲ ಕಮ್ಮಿ ಜಾಯನ ಫಾಸ್ಟ್ ಆತೆ ಪೋಪಿ ಆಂಡ ಓಟುದ ಪ್ರಚಾರ ಮಾತ ಬರ್ಪಾರತ ಈ ಸತಿ ನಮಕ್ ಊರುಡತ್ತು ಓಟುದ ಪ್ರಚಾರ ಅಂಡಮಾನ್ ನಿಕೋಬಾರ್ ಓ ಅಂಡೆಮೂನ್ ಅಂಡೆಮೂನ್ ನಿನ್ನ ಅಮ್ಮೆ ಅಂಡಮಾನ್ ನಿಕೋಬಾರ್ ಮಾರ ಅಂಡಮಾನ್ಗೆ ಬರ್ಪುಜಿ ಅಂಡ ನಿಕೋಬಾರ್ಗೆ ಬರ್ಪೆ ಹೌದಾನೆ ಅಂಡಮಾನ್ ಬರ್ಪುಜ ನಿಕೋಬಾರ್ಗೆ ಮಾತ್ರ ಬರ್ಪುನಿ ನಿಕೋಬಾರ್ ಬಾರ್ ಉಂಡತೆ ಅಂಚ ನಮ್ಮ ನಿಕೋಬಾರ್ ನಿಕೋಬಾರ್ ಅವಂಬೆ ಎಂಕು ಚೊಕಬಾರ್ ಅವಂಬೆ ಆಯ್ ಗರುಡಿ ಜಾತಿದವಲ್ಲಿ ಜುಮ್ಮೊಂದಿಲ್ಲ ನಾನು ಅಂಡಮಾನ್ ನಿಕೋಬಾರ್ ಅವು ಓಲ್ ಗೊತ್ತುಂಡ ಲಕ್ಷ ದೀಪದ ಅಲ್ಪ ಬರ್ಪುಂಡವು ಅವು ಎಂಗುಲು ಕೇಂದಿ ಲಕ್ಷ ದೀಪ ಬಂದವು ಪೇಪರ್ ಪೂರ ಓದುದ ಓಲಿ ಅವಿಂತೆ ಲಕ್ಷ ದೀಪ ಮುಕ್ಲೆಗ್ ಮುಕ್ಲೆಗ್ ಮಾರಿಲೆಗ್ ಎನ್ನ ಭಾಷೆಡ್ ಬಣ್ಣ ಅರ್ಥ ಆಪುಜಿ ಮುಕಲ್ನ ಭಾಷೆಡ್ ಪೆದಂಬುಡೆ ಪನೋಡು ಇಂದು ಲಕ್ಷ ದೀಪ ಬಣ್ಣ ದಾದ ಗೊತ್ತುಂಡ ಒರಿ ದಕ್ಕಿಡ್ ಸಾಲ ಮಾಲ್ತಿತ್ತಿ ನಮ್ಮ ಈ ದಕ್ಕಿಡ್ ಇಂದುವೇ ದಕ್ಕಿಡ್ ಒರಿ ಸಾಲ ಮಾಲ್ತಿತ್ತಿ ಮೈನಿಲ್ಕೆ ಸಾಲ ಮಂದಗ್ರ 7 ಲಕ್ಷ ಬಡ್ಡಿಡ್ ಕಾಸ್ತಿ ತೊಂಡಿ ಕಟ್ಟರೆಡ ಕಾಸಿಜ್ಜಿ ಆಯೆ ಸೀದ ನಡ್ತೋಂದು ಪೋಯೆ ನಡ್ತೋಂದು ಪೂದು ಪೂದು ಕತ್ತಲಾಣ್ ಕತ್ತಲಾಣ ಕೊಂಚ ಮೂಲೆಡು ಕುಲೋಂಡೆ ದೀಪ ಬತ್ತದ ಕುತ್ತ ಕುಲೋಂಡೆ ಅವು ಸುರುಕು 7 ಲಕ್ಷದ ದೀಪ 7 ಲಕ್ಷದ ದೀಪ ಇತ್ತು ಅವು ಅಂಚ ಆದ ಆದ ಇತ್ತೆ ಲಕ್ಷ ದೀಪ ಆತಿ ಒಂಜಿ ಕಾರ ಚೊಟ್ಟೆ ಕುಡೊಂಜಿ ಎಲ್ಲ ಮನ್ಪುವ ದಾನೆ ಎಂಕುಲು ಕೇನೋ ಬಂದು ಒಟ್ಟಾರೆ ಪಣಂ ಪೋಪಿನೇನೆ ಆಂಡ್ ಬಿಡಿ ಅಂಡಮಾನ್ ನಿಕೋಬಾರ್ ಪ್ರಚಾರ ನಮ್ಮ ಒಯ್ಟು ಓಪನ್ ಗೊತ್ತುಂಡ ನಮ್ಮ ಆಡೆ ಪೋಪುನಿ ಶಿಪ್ಪುಡು ಓ ಜಪ್ಪುಡೆ ಜಪ್ಪು ಮುಕುಲು ಮಹಂಕಾಳಿ ಪಡ್ಪುಡು ಅಂಚಿ ಪೋತಿನೇ ಜಾಂದು ಮಾರ ಶಿಪ್ಪು ನೀರಿಡು ಪೋಪುನ ತಾರಾಯಿ ಏ ಅವತ್ತು ಓಡ ಓಡ ಓಡತ್ತು ಓಡೋದು ಮಲ್ಲ ಶಿಪ್ಪು ಶಿಪ್ಪುಡು ಪೋಪುಂಡಮ್ಮ ಶಿಪ್ಪುಡು ಇರು ಎಂಕ್ಲಂಡೆ ಬರ್ಪುನ ಅಂದತ ಯಾನ್ ಬೊಕ ಯಾನ್ ಬರಂದೆ ಯಾನ್ ಪ್ರಚಾರದ ಮೇನ್ ಕಾಂಟ್ರಾಕ್ಟ್ ಯಾನ್ ಬರ್ಪೇನೆ ಇರು ಓಡಾಡ್ ಬರ್ಪುನ ಅಂದತ ಅಂದ್ ಮರ್ಯಾದೆ ನಾಯ್ದಲಕ ಓಡದ ಬರಿಟು ಮೂಲೆ ಇಡ್ಬೋದು ಕುಲ್ಲೋಡು ಹೌದೇ ಓಡದ ನಡು ನಡು ಪೋಯಡ ಜಾಗ್ರತೆ ಅಂದ ದಾನೆ ಹಾಕೊಂಡು ದಾದ ಮೇರ್ ಓಡದ ನಡು ಇಂಚೆಂಚ ಪೋಪಿನಿ ಓಡ ಇಂಚೆಂಚ ಆಪಿನಿ ಪಲ್ಟಿ ಅಂಡ ಅಂದೆ ಪಕ ನೀಂದರೆ ಗೊತ್ತಿಜ್ಜಿ ಈ ಮನಿ ಪಂದ ಮೂಲೆ ಕುಲ್ಲೋಡು ಓಡ ಮಾರ ಎಂಚಿನ ದಂಗುನು ಮಾರ ಅವು ಸಿಪ್ಪು ಮಾರ ಎಂಕ್ಲೆಗ್ ಕುಟುಂಬ ಸಂಸಾರ ಉಂಡಿ ಕುಟುಂಬ ಸಂಸಾರ ನಿನ್ನ ಕುಟುಂಬ ಸಂಸಾರ ಓಲುಂಡು ಇತ್ತೇ ತಾನ್ ಗಂಟೆ ತಾನ್ ಏನ್ ಮಾರೆ ಏನ್ ಮಾರ ಅನ್ನದೆ ಇತ್ತೆ ಬೋಲಾರ ಬಾರಡು ನಿಂಗೊಂದು ఆయన ಅಂಚಿನನೇ ಸಂಸಾರಿ ಇತ್ತೆ ಶಿಪ್ ನಿಕಲೆ ಮಾತು ವ್ಯವಸ್ಥೆ ಮತ್ತೆ ಶಿಪ್ಪುಡು ಬಾರಿ ಎಡ್ಡೆ ಉಂಡು ಶಿಪ್ಪುಡು ವ್ಯವಸ್ಥೆ ಮತ್ತೆ ಎಡ್ಡೆ ಉಂಡು ನಿಕಲೆಗ್ ಸ್ಲೀಪರ್ ಕೋಚ್ ಉಂಡು ನಿಕಲೆಗ್ ಶಿಪ್ಪುಡು ಸ್ಲೀಪರ್ ಕೋಚ್ ಉಂಡು ಇತ್ತೆ ಅಕುಲ್ಲ ಬರ್ಪೇರ ಏರು ಕೀಪರ್ಲ ಕೋಚ್ ಸ್ಲೀಪರ್ ಕೋಚ್ ಜತ್ತೊಂದು ಪೋಪುನ ಜೆತ್ತೊಂದು ಪೋಪಿನ ಎಂಗ್ಲೆಗ್ ಅವ್ವೆ ಅವಡಿ ಚಟ್ಟ ಪೂಜಾ ಚಟ್ಟ ನಿಕಲ್ನ ಪುನ ತುಂಬರೆ ಯಾನೆ ಅವಡತ್ತ ಅಂದಂದು ಈರು ಎಂಕ್ಲ ಪುನ ತುಂಬೇಡ ಪುನ ತೀರ್ತುಪ್ಪು ಅವು ಎಂಚ ಮೇರ್ ಚಟ್ಟ ಇಂಚ ಬತ್ತೊನ್ನು ಇಂಚ ಪೋಪಿನಿ ಪುನ ಒರಿವಾ ಕೋಂಗೆ ಏನ ಶಿಪ್ಪುಡು ಶಿಪ್ಪುಡು ಮಾತು ವ್ಯವಸ್ಥೆ ಉಂಡು ಶಿಪ್ಪುಡು ಗೋಪಿನ ಅವಳು ಕಡಲ್ದ ನಡು ಅಲ್ಪ ಪೂರ ಪೆಟ್ರೋಲ್ ಪಂಪ್ ತಿಕ್ಕೊಂಡದೆ ಪೆಟ್ರೋಲ್ ಅಂಬುದೆ ಬುಕ್ ಇಂದಿ ಗಾಡಿ ಉಂಟದು ಜತ್ತದ ನೂಕಲೆ ಬಂಡ ನೀರಿಡು ನೂಕೆರ ಇಂಕ ಒಂದು ಬಿಲ್ಕುಲ್ ಸ್ಲಿಪ್ ಆಪುಂಡು ಮಣ್ಣಡಂಡ ನೆಲೋಟಂಡ ಪೂರ ಇಂಕ ಗ್ರಿಪ್ ಉಂಡು ಅತ್ತಮ ನೀಕು ನೀರು ನೂಕರ ಆಪುಜ ನಿಜಪ್ಪ ಸಾಧ್ಯ ನೆಚ್ಚಿ ಎಂಚಿನ ಮಾರ ಶಿಪ್ಪುನು ನೂಕುನು ಎಂಚಿನ ಮಾರ ತಿಪ್ಪರ ಮಾರ ಅತ್ತೆ ಬಕ್ಕ ಒಂದು ಶಿಪ್ಪುನು ನಡು ನಡುಕು ಪಡಿಕೆ ಗುಂತಾವರತ ಎಂಚಿನ ಶಿಪ್ಪುಗು ಶುಗರ್ ಉಂಡ ಮಾರ ಅತ್ತು ಶುಗರ್ ಎಂಕ್ಲಿಗೆ ಉಂಡತೆ ಇದೇಲಿ ಬೊಕ್ಕ ಇತ್ತ ಶಿಪ್ಪುಡು ಇತ್ತ ಪೋಂದು ಪುನತೆ ಕಡಲ್ಡು ಪೂರ ದಾಬ ತಿಕ್ಕುಂಡತೆ ನಮ್ಮ ಕುಂಡ್ರೆ ಕಡಲ್ದ ನಡುಟು ಡಾಬ ಏರು ನಿನ್ನ ಅಮ್ಮೆ ಮಂದಿನ ಬೊಕ್ಕ ಅಲ್ಲ ಶೋಭಾ ಬಂಡಲ್ ಡಾಬ ತಿಕ್ಕೊಂಡು ಬಂದು ಆತ ಶೋಭಾಗ ಡಾಬ ಕಡಲ ನಡು ದಿನ ನಾನ ದಾದಾಣಲ ಲಾಭ ಬರುವ ಅವ್ರಿಜ್ಜ ಉಜ್ಜಿ ಐತು ಶಿಪ್ಪುದುಲೇ ಮಾತ್ರ ನಿಕ್ಲೆ ಉಂಪುನ ತಿನ್ಪುನ ಪರ್ಪುನ ಮಾತ್ರ. ಕುಡಂಜಿ ಇತ್ತ ಶಿಪ್ಪು ಇಂಚ ಕಡಲ್ಡು ಮಿತ್ತು ಮಿತರ್ನಗೊಂಡತೆ ಅಪ್ಪುಪ್ಪುನತೆ ಪಿರಬರಂದಿಲಕ ಕಟ್ಟದಿಯರ ಬಂಡ ಎಂಕ ಒಲ್ಪಿ ಎಂಚಿನ ಪೊಯ್ಯದಲ್ಲ ಅರಿ ಕೊರಿಯ ಮಾರಾಯ ಸಿಪ್ಪು ಮಾರಾಯ ಮಂಚ ಮಾತ ವ್ಯವಸ್ಥೆ ಮಾತ ಕರೆಕ್ಟ್ ವ್ಯವಸ್ಥೆ ಉಂಡು ನಿಕಲಿಗೆ ಹೆಂಚಿನ ಮಾತ ಬೋಡು ಅವು ಮಾತ ಖರ್ಚಿಪೋದು ಖರ್ಚಿಪೋದು 2,500 ರೂಪಾಯಿ ಎಂಕುಲ್ ಪೋಯರಜ್ಜಿ ಖರ್ಚು ಪೋಯರ ನಿಕ್ಕುಲು ಪೋಂದೆ ಖರ್ಚು ಅಪ್ಪ ಮಾರಾಯ ಖರ್ಚು ಖರ್ಚು ಮಾತ ಹೋದ್ರ 2,500 ತಿಕ್ಕೊಂಡು ಇದೆಲ್ಲ ಟೆನ್ಷನ್ ಮಾಡ್ಕೊಡ್ಚಿ ಇತ್ತೆ ಶಿಪ್ಪು ಮಾತ ಪೋಪ ಶಿಪ್ಪುಡು ಜಪ್ಪ ಸುರೂಕು ನಿಕ್ಕುಲು ಶಿಪ್ಪುಡು ದಾದ ಅನ್ಪಾರು ಸುರೂಟು ಎಂಕ್ಲು ಶಿಪ್ಪುಡ್ದು ಜಪ್ಪುವ ಬೊಕ ಜಪ್ಪ ಅಂದೆ ಆತು ಪೊರ್ತು ಕುಲ್ದು ಕೈಕರ್ವೇನೆ ಅಂಚತ್ತು 5 ದಿನ ಕ್ವಾರಂಟೈನ್ ಉಂಡು ಅಲ್ಪ ನಿಕೋಬಾರ್ಡ್ ಕ್ವಾರಂಟೈನ್ ದಾದ ಟೈನ್ ಎಂಕ್ಲೇ ಗೊತ್ತಿಜಿ ಒಟ್ಟಾರೆ ಎಂಕ್ಲೇ ಕ್ವಾರ್ಟರ್ ಐನ್ ತಿಕ್ಕನ ಕ್ವಾರ್ಟರ್ ಮಾತ ಕೊರ್ಪುಡು ಬಕ ಡೈಲಿ ನೀಯರ ವ್ಯವಸ್ಥೆ ಉಂಡತೆ ನೀಯರ ಮಾತ ವ್ಯವಸ್ಥೆ ನಿಕಲು ಇಂದುಲ ಉಂಡು ಇಂದುಲ ಉಂಡು ಮಾತ ನೀಪಿನ ವ್ಯವಸ್ಥೆ ಉಂಡು ಇಂದು ವಿಷಯ ಉಂಡು ದಾದ ಇತ್ತೆ ಪ್ರಚಾರకు ಮೇನ್ ಕಾಂಟ್ರಾಕ್ಟ್ ಯಾನತ್ತು ಯಾನ್ ಸಬ್ ಸಬ್ ಕಾಂಟ್ರಾಕ್ಟ್ ಲಕ್ಷದೀಪದ ಒಂಜಿ ಪೊಂಜೋಲ ಬೈದಿನ್ ಆರ್ ಆರ್ ಅರ ಇನ್ಕಲನ್ನ ಟೆಸ್ಟ್ ಮಲ್ಪೊಡಿಗೆ ಜನ ಮತ ಪ್ರಚಾರದ ಜನಕುಲು ಎಂಚೊಲ್ಲೆರಿಂದ ಟೆಸ್ಟ್ ಮಲ್ಪರ್ ಬೈದಿನ್ ಆರ್ ಅಲ್ಪ ಕಾರ್ಡ್ ಉಂತೊಂದಿರು ಕಾರ್ಡ್ ಉಂತೊಂದಿರು ಬೊಕ ಎಂಕುಲ್ ಕೈಟ್ ಉಂತೊಂದಿರು ಅಂಚದ ಕಾರ್ಡ್ ಅಲ್ಪ ಉಂತೊಂದಿರು ಇಂದು ಆ ಕಾರ್ಡ್ ಅಲ್ಪ ಉಂತೊಂದಿರು ಒಂಜಿ ನಿಮಿಷ ನಿಕಲು ಆರ್ ಬನ್ನಾಗ ಮರ್ಲು ಕಟ್ರೆ ಬಲ್ಲಿ ನಿಕಲು ಸ್ಟಿಪ್ ಆದ್ ಉಂತೋಡು ನಿಕಲು ಒಂಜಿ ಅಟೆನ್ಷನ್ ಉಂತೋಡು ಅಟೆನ್ಷನ್ ಅವು ಅಟೆನ್ಷನ್ ಮಾರ ಅವು ಸ್ಟ್ಯಾಂಡರ್ಡ್ is up ಮಾರ ಬೊಕ ಅಟೆನ್ಷನ್ ಎಂಚ ಅಟೆನ್ಷನ್ ಅಂದ ಚಂದ ಐರ್ದೆಂಕಲ್ ಒಂದು ಸತ್ಯ ಮಾಡ್ಬಿ ಇವಾಗ ಜನ್ಮೋಡು ಅಟೆನ್ಷನ್ ಉಂಟಾರ ಬರ್ಪುಜಿ ನಿಕ್ಕು 7 ಜನ್ಮೋಡು ಅಟೆನ್ಷನ್ ಬಗಲ್ರೇನೆ ಬರ್ಪುಜಿ ಮೇಡಮ್ ಆ ಮೇಡಮ್ ಮೇಡಮ್ ಬಲೆ ಬನ್ನಿ ಬನ್ನಿ ವಾಂಗ ವಾಂಗ ನೀ ಮೇಡಮ್ ಬರ್ಪಂಡೆ ರೋಲಿರಿ ಮೇಡಮ್ ಉಂದುವೆ ಮೇಡಮ್ ಉಂದುವೆ ನೆಪ್ಪೆಡ್ಡ ಯಾನ್ ಕಟ್ಟೋಗುಂತ ಪೆರಡೆ ಗೊತ್ತ ಸೇಮ್ ಇಂಡಿ ಒಂದು ಸತ್ಯ ಅನ್ಪೆ ಆಂಜೋನು ಪೊಂಜು ಏಸಾರ್ ಪದ ಉಂತ ಇಲ್ಲ ಕಾತನು ಒಂದು ಪೊಂಜೋ ಒಂದು ಪೊಂಜೋವೆ ಪೊಂಜೋ ಓಕೆ ಓಕೆ ನಿಂಗಲ್ ಪೇರ್ ಪೇರ್ ಎಂದ ಪೇರ್ ನಂದಿನ್ ನಂದಿನ್ she excuse me excuse me excuse me Pudar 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 ಓ ಪುದರ್ ಇರ್ನ ಪುದರ್ ದಾತೆ ಎನ್ನ ಪುದರ್ ಉಂಗಲ್ತ ಪೇರ್ ಎನ್ನ ಪುದರ್ ರಾಣಿ ಮುಖರ್ಜಿ ನೆಟ್ಟು ರಾಣು ಮಂಡಲ ಅಂಡಲ ಪೊರ್ಲು ಎಂಚಿನ ರಾಣಿ ಮುಖರ್ಜಿ ಸತ್ಯ ಬಂದ ಧರ್ಮೋಗರ್ನೆಲ್ಲ ಎರೆಗ್ಲ ಪಡ್ಚು ಕೊಟ್ಟಾರಿ ಮರಳು ಕಟ್ಟೋಡ್ಚಿ ಕೊಟ್ಟಾರಿ ಮರಳು ಕಟ್ಟೋಡ್ಚಿ ನಮ್ಮ ಸತ್ಯ ಬಂದ ಚನಿಲ್ ಪರ್ದು ತಿನ್ರೆ ಪೋಯಿಲಕ ಫೋನ್ ಒಂದು ಅನಿಲ್ ಚನಿಲ್ ಅವಿഞ്ഞ ಅನಿಲ್ ಚನಿಲ್ ಅನಿಲ್ ಇರ್ ನಮ್ಮಿ ಅನಿಲ್ ಅತ್ತ ಚನಿಲ್ ಅನಿಲ್ ಪರಂದಿನ ಅತ್ತ ಚನಿಲ್ ಪರಂದಿನ ಎನ್ನ ಎನ್ನ ಪುದರ್ ಗಂಗು ಬಂದು ಗಂಗು ಇತ್ತ ಗಂಗಸರು ಗತಿ ಜನಲಕ ಆತನು ಓಕೆ ಓಕೆ ಅರ್ನ ಪುದರ್ ದಾದೆ ಮೇನ ಇಲ್ಲೇ ನರಮನಿ ಇಲ್ಲೇ ನರಮನಿ ಆಯನ ಭಾಸ್ಕರ್ ಓ ಭಾಸ್ಕರ್ ಏ ಕುತ್ತಿ ಹೋಗ್ತಾನ ಬಾ ಕರ್ಮ ಮಾಡ್ತಾನ ಅಂಚತ್ತು ಆನಾಂಡ ಕುತ್ತಿ ಪೊಣ್ಣಾಂಚೆ ಕುತ್ತಿ ಏ ಭಾಸ್ಕರ್ ನೈ ಬೋಟಿ ಭಾಸ್ಕರ್ ಬೋಲು ಎಕ್ಸ್ಕ್ಯೂಸ್ ಮೀ ಅವೆಂಜಿನ ಬೋಟಿ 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 ಅಂದಾಜಾತ ಜಾ ಇಜ್ಜಪ್ಪ. ಒಂದ್ ನಿಮಿಷ ಅಲ್ಲೇ ಕಿಸೆಟ್ ಬೋಟ್ ಇದೆಯೋ ಅಂತ ತಿರುಗು ನಿತ್ಯ ಪೊಡಿ ಆತನು ಓಕೆ ಓಕೆ ಆರ್ಮನಿ ಬಾರಿಸವ ನಾನು okay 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 mister Shetty mister Shetty ಇತ್ತೆ ಮಕ್ಕಳು ರಂಡಾಲು ರತಿ ರಂಡಾಲು ಇತ್ತೆ ನಮ್ಮ ನಮ್ಮ ಡ್ಯೂಟಿ ನಮ್ಮ ಎಲೆಕ್ಷನ್ ಡ್ಯೂಟಿ ಮಕ್ಕಳು ಎಂಚ ಮನ್ಪೇಳಿ ಎಂಕ್ ಡೆಮೋ ಡೆಮೋ ತುಪ್ಪ ಎಂಗಲ್ಲ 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 ವಿಷಯ ಮಾಡ ಪ್ರಚಾರ ಒಟ್ಟಾರೆ ಭೋಪನಾತ್ ಪಕ್ಷದ ಚಿಹ್ನೆದ ಮತ ಗೊತ್ತು ಬೋಡು ನಮಕ್ ಒಟ್ಟಾರೆ ಫಾತೇರ್ನತ್ ಪ್ರಚಾರ ಮತ ಭೋಪನಾತ್ ಮೇಡಮ್ ನಲ್ಲ ಎನ್ನ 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 ನಿನ್ನ ನಡಕೋನು ದಾದಿ ದಾದಿ ಇದನ್ನ ಚಿಹ್ನೆ ಚಿಹ್ನೆವು ಇದೆಲ್ಲ ಇದನ್ನ ಚಿಹ್ನೆವು ದಾದಿಗೇಂಟರಿ ನಮ್ಮ ಪಕ್ಷದ ಚಿಹ್ನೆವು ಓ ನಮ್ಮ ಪಕ್ಷದನಾ ಅವು ಕಿಸ್ಸಪ್ಪ ಓ ಮಾರಿಲ್ಲ ಆ ಮೇಡಮ್ ದಾಯ ಕಿಸ್ಕೊಡ್ನಿ I ಕಾಪುಂಡು ಇರೆಗ್ದಾನೆ ನಮ್ಮ ಉಪ್ಪು ಮೆಂದು ಅಣ್ಣ ಮನ್ನಿಕೋ ಬರ್ತಾ ಪೊಯ್ಯನೆ ಅದು ನಮ್ಮ ಚಿಹ್ನೆದಾದ ಬಂಡ ನಮ್ಮ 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 ಪಕ್ಷದ ಚಿಹ್ನೆ ನಮ್ಮ ಪಕ್ಷದ ಕಿಸ್ ಕಿಸ್ ಕೊರ್ಲಿ ಒಂದು ಪೊಯ್ಯೆ ಒಂದು ಸಿಮೆಂಟ್ ಮಾರೆ ಓಕೆ ಓಕೆ ಇತ ನಿಕ್ಲು ಎಂಚ ಡ್ಯೂಟಿ ಮನ್ಪಿನ ಪಲ್ಲೆ ಓಕೆ ಓಕೆ ಪ್ರಚಾರ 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 ಎಂಚ ಕಲ್ಪದ ಕೊಡ್ತಾ ಲೋಕಲ್ ಗ್ರಾಮ ಪಂಚಾಯತಿ ಮತ್ತು ಪ್ರಚಾರ ಅನಗ ಕೊಡ್ತಾ ಇತ್ತೆ ಪ್ರಚಾರ ಪೂರ ಅಂದ್ ಇತ್ತೆ ಎಂಚ ಪಂಡ ಖಾಲಿ ಪ್ರಚಾರ ಮನ್ಪರ ಗ್ರಿಪ್ ಇಪ್ಪುಜಿ ಒಂಜಿ ಇಲ್ಲದಲಕ ಬೋರ್ಡು ಆ ಇಲ್ಲಡ ಒಂಜಿ ಪುಂಜೋ ಬೋರ್ಡು ಇಜಿನ ಅಂಜ ಆಂಜೋ ಬೋರ್ಡು ಎರಡಲ್ಲ ಒಂಜಿ ಬೋರ್ಡ್ ಓಕೆ ಓಕೆ ಪೊಂಜೋ ಪೊಂಜೋ ಯಾನ್ ಪೊಂಜೋವೆ ಯಾನ್ ಪೊಂಜೋವೆ ಎಕಡ ಮುಟ್ಟ ಆಂಜೋ ಇತ್ತು ನಮ್ಮ ಓಕೆ ಓಕೆ ಅವು ಆರ್ ಆರ್ ಇಲ್ಲದೊಲ್ಲ ಇಪ್ಪರು ನಿಕುಲು ಪ್ರಚಾರ ಮಾಡ್ಲಿ. ಓಕೆ ಓಕೆ ಮೇಡಮ್, ನಡಿಗೆ ಬರೋ ಮುಂತಿರಲ್ಲ ಇಲ್ಲದಲ್ಲಿ ಇಲ್ಲದಲ್ಲಿ ಬಲ್ಲಿ ವೀಟಿಗೆ? ಆ ವೀಟಿಗೆ ಪೋ ಉಳ್ಳ ಬಂಗ ಮೇಡಮ್ ಉಳ್ಳ ಉಕ್ಕರಂಗ ಉಕ್ಕರಂಗ ಉಕ್ಕರಂಗ. ಆಮ ಆಮ. ನಮ್ಮ ಆಮ್ಲೆಟ್ ಪೂರ ಬತ್ತಂಡರಾ? ಆಮ್ಲೆಟ್ ಹೌದಾ? ಅವುಮ್ಮೆ ಕಾಕಾಜಿ. ಆ ಪಾಪ್ಲೆಟ್. ಆ ಪಾಪ್ಲೆಟ್ ಅತ್ತ ಐದು ಆಮ್ಲೆಟ್ ಅದು. ಆ ಪೋಪ ಹೆಂಗ ಪೋಪ. ಗ್ರಿಪ್ ಸರಿ. ಆ ಓಟೋ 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 ಓಟೋ. ಎಂಚಿನ ಮೇ ಫ್ಲಾಟ್ ದಟ್ಟು ತರಕಾರಿ ಮಾರನ ಮಾರ ಅಂಚತ್ತು ಗ್ರಿಪ್. ಹೆಂಗ್ ಗೊತ್ತಾ ಹೆಂಗ್ ಗೊತ್ತಾ ನಮ್ಮ ರೆಡಿ ಪೋಡು. ಓಟೋ ಓಟಿಯೇ ಓಟೋ ಓಟಿಯೇ ಓಟೋ. ನಾ ಪೆದಮ್ಮಗೆ ಹೋದುಂಡು ರಿದಮ್ ಚೇಂಜ್ ಮನ್ ಪ್ಲೇಸ್. ಜನಕ್ಕೆ ಓಲ ಯಾರಿಜ್ಜ ಮಾರ. ಏ ಇಲ್ಲಿ ಬರ್ತನೆ ಇಲ್ಲಿ ಬರ್ತನೆ. ಸರಿ ಸರಿ ನಮೆ ಇಲ್ಲ ಅಲ್ಲ ತೋಜ್ಜಾರ ಅಂದ ಉಲ್ಲ ಇಲ್ಲ ಅಂದದ ಬೆಲ್ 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 ಬಡ್ಗ. ಎಟ್ಟನು ಎಟ್ಟನು ಏತು ಒತ್ತುವ ಅಲ್ಲ ಬೈದಿನಿ. ಮೇಡಮ್ ಎನ್ನ ಎನ್ನ ಇದೆ ಎನ್ನ ಇದೆ? ಮೇಡಮ್ ಎಂಕಲು ಓಟದ ಪ್ರಚಾರ ಬೈದಿನಿ. ಎಂಕಲ್ನ ಚಿನ್ನ ಕಿಸ್ ಈರು ಒಂಜಿ ಸಲ ಈ ಸಲ ಕಿಸ್ ಒತ್ತುಲಿ ಒರ್ಮ ತಿಂಗಳದೊಕ್ಕ ಕಿಸ್ದ ಒಂಜಿ ರಿಸಲ್ಟ್ ತುಲಿ ಐದು ಬೊಕ್ಕ ಇರ್ನ ಅಭಿವೃದ್ಧಿಗ್ ಎಂಕುಲು ರಾತ್ರ ಪಗಿಲು ಬೆಗರ್ ಸೀಂಟದ ಬೇಲೆ ಮನ್ಪ ಅವೇ. ಏ ಮಿಸ್ಟರ್ ಶೆಟ್ಟಿ ದಾದೆ ಮಗುಲು ಈ ನಮ್ನೆ ಮನ್ಪಡು ಕುಡಿದು ಎಂಕೆ ಮಕ್ಕಳು ಗಲೀಜ್ ಜಪ್ಪಣ ಪಾತ್ರೆ ಎಂಚಿನ ಮಗುಲು ಅತ್ತ ತಾವು ಇತ್ತೆ ಇತ್ತೆ ನಿಂಗದ ನಿಂಗದ ಅಂಚೆ ಒಟ್ಟಾರೆ ಪಾತಿರುವ ಸರಿ ಇತ್ತೆ ಎಡ್ಡೆ ಪ್ರಚಾರ. ಹಲೋ ಆ ಆ ಬೋಲಿಯೇ परसों आऊंगा आदमी लेके आऊंगा. ಓಕೆ ಅಂಡಮಾನ್ ನಿಕೋಬಾರ್ಗೆ ಎಲಂಜ್ ಜತ ಪೋರೆ ಎಲಂಜ್ ಪದ್ದೇನ್ ಮಾಡೋದು ಬೊಕ್ಕ ಪೋರೆ ಐದು ತುಂಬ ಎಲ್ಲೇ ಕಾಂಟ್ರಾಕ್ಟ್ ತಿಕ್ಕಿದ್ದು ಎಲ್ಲೇ ಕಾಂಟ್ರಾಕ್ಟ್ ಆಲ ಮಲ್ಲ ವಿಷಯ ದಾಲಜ್ಜಿ ನಿಕ್ಲೊಂಜಕ್ಲ ಎಡ್ಡೆ ಕಾಸು ಬತ್ತ ಕೊರ್ಪೆ ಬೇಲೆ ಬಜ್ಜಿ ಎಲ್ಲಿಯ ಇತ್ತೆ ಕರ್ನಾಟಕಡ್ಲ ಮಹಾರಾಷ್ಟ್ರದ ಗಡಿಟ್ ಗಲಾಟೆ ಒಂದುಂಡತ್ತ ಆ ನಮ್ಮ ಮಹಾರಾಷ್ಟ್ರದ ಗಡಿಟ್ ಉಂಟುದು ದಯಪಾಣ ವಿಷಯ ಅದೊಂದು ಮಹಾರಾಷ್ಟ್ರ ದಕ್ಲೆಗ್ ಅಕ್ಲೊಂಜಿ ರಡ್ ಮೂಜಿ ಎಲ್ಲೆಲ್ಲ ಊರ್ನಿಗೆ ಏನೊಂದು ಏರ್ನ ಏರ್ನ ಊರ್ಗೆ ನಮ್ಮ ಕರ್ನಾಟಕದ ರಡ್ ಮೂಜಿ ಊರಿಗೆ ಏನೊಂದು ನಮ್ಮ ಕಾರವಾರ ಬೆಳಗಾಂ ಮಗ ನಿಪ್ಪಾಣಿ ಈ ಎಲ್ಲೆಲ್ಲ ಒಂಜಿ ಊರ್ನಿಗೆ ಏನೊಂದು ನಮ್ಮ ನಮ್ಮ ಕರ್ನಾಟಕದ ಕೊರ್ರೆ ಸಂಕಟ ನಮ್ಮ ನಮ್ಮ ತಾತ ಗೊತ್ತನ ಮಹಾರಾಷ್ಟ್ರದ ಗಡಿ ಟುಂತುದು ಕರ್ನಾಟಕದ ವಿರುದ್ಧ ಘೋಷಣೆ ಕೊರ್ನಾಡ್ ನಮ್ಮ ಮಹಾರಾಷ್ಟ್ರದ ಗಡಿ ಟುಂತದ್ದು ಕರ್ನಾಟಕದ ವಿರುದ್ಧ ಘೋಷಣೆ ಕೊರ್ರ ಉಂಡಿನ ಬಟ್ಟಲಿಗೆ ಪಡಿಕೆ ಮೇಪುನ ಜನ ಕಾಸುಲ ಕೊರ್ಪೆ ಗಂಗಾಸರ್ಲ ಕೊರ್ಪೆ ಏ ಎರೆ ಬೋಡಿಯರ್ನ ಕಾಸು ಗಂಗಾಸರ ಬರ್ಪುಜೆ ಎಂಕುಲು ಕುಡಿನಕುಲು ಆದುಪ್ಪೆ ಕುರ್ಚೆರ ಆದುಪ್ಪೆ ಅಂಡ ನಿಯತ್ತು ಪನ್ಪಿನ ಒಂಜಿ ಸೊತ್ತು ಎಂಕುಲು ಉಲಾಯ್ಡುಂಡಿ ಗೊತ್ತಾನತೆ ನೇ ಒಕ್ಕಾವು ಈ ರೀತಿ ಇಂಜಿನ ಅಂದಿನಿ ಕಾಕುಲು ನಮ್ಮಡ ದಾದಕ್ಕೆ ಎಂದಿನಿ ವಂಡಿನಿ ಎಲ್ಲೆಲ್ಲ ಮೂಜಿಗೂರು ಒಂದು ಕಾರವಾರ ಬೆಳಗಾಂ ನಿಪ್ಪಾಣಿ ಏತು ಸುಲಭಡು ಪನ್ನನು ಮಹಾರಾಜನ ಕಾರವಾರ ನಿಪ್ಪಾಣಿ ಬೆಳಗಾಂ they ಯಾನ್ ಒಂಜಿ ಕೇನು ಎರಡ ಇರ್ನ ಈ ಜೂವೋಡು ಒಂಜಿ ಅಂಗ ಆ ಕಾರದ ಪಾದ ಕಟ್ಟಮಂತ ಹೆಂಗ್ ಕೊರ್ಲಿ ಮರ್ಲ ಮರ್ಲ ಆತ ಮರ್ಲ ಸರಿಜ್ಜ ನಿನ್ನ ಜೂವದನೇ ಒಂಜಿ ಅಂಗ ಕೇನಾಗ ಮರ್ಲ ಪನ್ಪರ್ ಆತು ಪೊರ್ಲಿತ್ತಿನ ಕರ್ನಾಟಕದ ಒಂಜಿ ಅಂಗ ಏರೋ ಬತ್ತು ಕೇನಾಗ ಎಂಕುಲ ಆತು ಸುಲಭಡು ಬುಡ್ಪನೆ ಬುಡ್ಪನೆ ಎಂಕುಲು ಕುರ್ಚಲನಕಲ ಆದುಪ್ಪಿ ಆಂಡಲ ಎಂಕ್ಲೇಗ್ ಎಂಕ್ಲನ ದೇಶ ರಾಜ್ಯ ರಾಷ್ಟ್ರ ಜಿಲ್ಲೆದ ಮಿತ್ತು ಪ್ರೀತಿ ಗೌರವ ಅಭಿಮಾನ ಉಂಡಿ. ಏಯ್ ಇರ್ನಂಚಿನ ಇತ್ತಿನ ರಾತ್ರಿ ಇಂಚಾತಿನಿ ಈರುಂಡತೆ ಪೆದ್ದಿನ ಅಪ್ಪೆಗೆ ಬಿಸತಿ ಪಾಡ್ನ ಜನ ಏಯ್ ಇರ್ನಂಚಿನ ಇತ್ತಿನ ರಾತ್ರಿ ನೆಲೆ ಅವಳು ಆಲ್ಮೇಟ್ ಕಾಸರಗೋಡು ಏರ್ನನ ಪಾಲಾತಿ ಇರ್ನ ಊರೊಲ್ಪ ಎನ್ನ ಊರು ಬೀಸಿ ರೋಡು ಇನಿ ಕಾಸರಗೋಡು ಪೋಂಡು ಎಲ್ಲ ಬೀಸಿ ರೋಡ್ಲ ಪೋಪು ಗೊತ್ತಾಂಡತೆ ನೇ ಉಂದುವೇ ಫಸ್ಟ್ ಉಂದುವೇ ಲಾಸ್ಟ್ ನಾನಾ ಮೀನು ಎಂಕ್ಲೆ ಇಂಚಿನ ಹಾಲು ಬೇಲೆ ಲೆತ್ತಾರ್ನ ಒಂಜಿ ಕಾರ್ ಎಂತು ಚೊಟ್ಟೆ ಅತೆ ನನ್ನೊಂಜಿ ಎಲ್ಲ ಚೊಟ್ಟೆ ಮನ್ಪೇರು ಅರ್ಥ ಆಗತ್ತೆ. ಅವೇರ ಬೊಟ್ಟಿನಿ. ಅವಿಯರ್ ಬೊಟ್ಟಿನಿ. ಯಾನಿ the ನಿಕ್ಲೆಗ್ ಈ ಕುರ್ಚೆಲ್ ನಕ್ಲ ಆಂಡಲ ನಿಕ್ಲೆಗ್ ದೇಶದ ಮಿತ್ತು ರಾಜ್ಯದ ಮಿತ್ತು ಏತ್ ಮೋಕೆಂಡಿ ಏತ್ ಅವು ಅಭಿಮಾನ ಏತ್ ಉಂಡು ಉಂಡಿ. ನಿಕ್ಲ ಪಾತ್ರದ ಮಿತ್ತ ಗೊತ್ತಾ ನಿಂಕ್ ಅತಿ ಯಾನೊಂಜಿ ನಿಕ್ಲೆ ಪಾತ್ರ ಕೇನುಡಾ ಪಲ್ಲೆ. ಇದು ಎಂಜಿನ ಗೊತ್ತುಂಡಿ ದೆ ಯಾನ ಇತ್ತ ಒಂಜಿ ರೂಮಿನಿ. ರೂಮಿನಿ ಅವಿഞ്ഞ ರೂಮಿನಿ. ಪಂಡ ಆಯ್ತ ಮದಿಮಾದ ಗ್ರಹಟಿತ್ತಂಡ ಗ್ರಹಿಣಿ ಆಂಡ್ ಎಂಡ ಕಾಸುಂಡು ಎಂಕ್ ಮದಿಮಾತಿಜಿ ಯಾನ ರೂಮ್ ಉಡುಪು ಅಂಚ ರೂಮಿನಿ. ಓ ರೂಮ್ ಉಡುಪುನೆಕ್ ರೂಮಿನಿ. ದೆ ಯಾನ ಇಂಜ ಪನ್ಪಿ ಗೊತ್ತುಂಡಿ ಇತ್ತದುಲು ಎಂಡ ಕಾಸುಂಡು ಆಸ್ತಿ ಪೂರ ಉಂಡಪ್ಪ ಆಂಡ ಇಂಕ್ ಮದಿಮಾತಿಜಿ ನಿಕ್ಲೆಗ್ ಓಲ ಇಂಟ್ರೆಸ್ಟ್ ಇತ್ತು ನಾಂಡ ಇಂಟ್ರೆಸ್ಟ್ ಇತ್ತು ನಾಂಡ ನಿಕುಲು ಏನನ್ನ ಮದಿಮೆ ಅಪಾರ ಏನನ್ನ ಮದಿಮೆ ಅಪಾರ ಎಂಚ ಇಂಟ್ರೆಸ್ಟ್ ಇತ್ತು ನಿಕ್ಲೆ ಏನನ್ನ ಮದಿಮೆ ಅಪಾರ ದಾದಕೇನು ಪಂಡ ಮದಿಮೆ ಆಪುನ ಚಾನ್ಸ್ ತಿಕ್ಕಂಡ ನಿಕುಲು ದಾದ ಮಲ್ಪಾರು. ಅಂದಂದೆ ಎಂಚ ಮದಿಮೆ ಆಪಿನ ಚಾನ್ಸ್ ತಿಕ್ಕಂಡ ನಿಕುಲು ದಾದ ಮಲ್ಪಾರು. ಚಾನ್ಸೇ ತಿಕ್ಕಿ ಬೊಕ್ಕ ಮದ್ಮೆ ಆರೆ ಮರ್ಲಿ. ಒಂದು ಧರ್ಮ ದಿಕ್ಕಂಡಲ ಬೊರ್ಚಿ. ಸೂಪರ್ ಸೂಪರ್ ಪೊರ್ಲುದ ಆಸ್ಯದೊಟ್ಟು ಕೊಂಜಿ ಪೊರ್ಲುದ ಮೆಸೇಜ್ ಲ ಕೊರಿಯರ್ ತೀರ್ಪು ಕೇನು ದುಂಬು ನಿಕಲ್ನ ಪರಿಚಯ ಪನ್ಲೆ. Rakesh Shetty B C road. Praveen Kodakal. Ranjan Bolur. Jagadish Sheddyar. Yes judges ನಕಲ ಕೇನ್ಗ ನಿಕಲ್ನ ಈ ಸ್ಕಿಟ್ ಎಂಚಾತನ್ ಪಂದು ಸುರುಕಾದ್ ಶಿವಣ್ಣ. ಪ್ರವೀಣ್ ಸರ್. ಶೋಕಾತನ್. Thank you, thank you. ಶೋಕಾತನ್. ಒಂಜಿ ನಿಕುಲ್ನ ಇರ್ವೆರ್ನ ಪರ್ಫಾರ್ಮೆನ್ಸ್ ಉನ್ನತೆ ಅವು ಮ್ಯಾಚ್ ಒನ್ ಪರೇಜ್ ಪ್ರವೀಣ್ನಲ್ಲ ರಂಜನ್ ಅಲ್ಲ. Thank you sir. ಇರ್ವೆರ್ನ ನಿಕುಲ ಮ್ಯಾಚ್ ಒನ್ ಪರೇಜ್ ರಾಕೇಶ್ಲ ಜಗದೀಶ್ಲ ಅವೇನೊಂಚೂರು ಮ್ಯಾಚ್ ಮನ್ಪೋಡು ನಿಕುಲು ಒಂಚೂರು ಮಿತ್ ಬರೋಡು ಪಂಡ ನಿಕುಲ್ಲು ಅಕುಲ್ನ ರಡ್ಡ್ ಜನ ಅಕುಲ್ನೊಟ್ಟು ಗುಪ್ಪುನಾಗ ಒಂಚೂರು ವೀಕ್ ಆವೊಂದುಂಡು. ಸ್ಪೆಷಲಿ ರಾಕೇಶ್ಗೆ ಬೊಡಿತಿನಾತ ಡೈಲಾಗ್ಸ್ ಇತ್ತು ಒಂಚೂರು ನಿಕುಲ್ಲ ಒಂಜಿ ಮಾತ್ರ ಭಾರಿ ಪೊರ್ಲು ಆತು ಪೊರ್ಲು ಆತನ ಬೊಕ್ಕಲ ಜಾಸ್ತಿ ಪೊರ್ಲು ಆತು. Thank you. Continuous comedy ಇತ್ತಂದ್ರೆ ಎಂಟರ್ಟೈನ್ಮೆಂಟ್ ಇತ್ತಂದ್ರೆ ನಾನ್ ಸ್ಟಾಪ್ ಎಂಟರ್ಟೈನ್ಮೆಂಟ್ ಇತ್ತಂದ್ರೆ very good. Thank you. Keep it up, keep it up Ranjan, Praveen, all the best. Thank you Shivanna. Vijayanna ಇರೆಗ್ ಎಂಚಾಂಡ್? ಸುರುಟ್ ಫಸ್ಟ್ ಪನ್ನಾಗ ಎನ್ನ ನಿಕಲ ಲಾಸ್ಟ್ ಫಿನಿಶಿಂಗ್ ಪೋಸಿಂಗ್ ಮಸ್ತ್ ಖುಷಿ ಆಂಡ್. I think first time ಅಂಚಿನ ಪೋಸ್ ಯಾನ್ ತೂತಿನಿ ಯಾನ್ ಬಾರಿ ಶೋಕ್ದ ಒಂಜಿ ಪೋಸ್ ಇಂಚ ಮಂತದ್ದು ಇಂಚ ಮಂತದ್ದು. I think that is very good. ಬೊಕ್ಕ ನಿಕ್ಲೆಗ್ ಅವ್ಲೊಂಜಿ ಗೊತ್ತಾವಟ್ ನಿಕ್ಲ್ ರಂಜನಕ್ಲ ನಿಕಲ್ ಒಂಜಿ ಸ್ಪೆಷಲ್ ಕ್ಯಾರೆಕ್ಟರ್ಸ್ ಪನ್ನಗ ಆರ್ಟಿಸ್ಟ್ ನಕುಲು ನಿಕಲ್ನ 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 ಮಿತ್ ಹೆಮ್ಮೆ ಪೋಡು ನಿಕಲ್ನ ಮಿತ್ ಹೆಮ್ಮೆ ಎತ್ತಂಡ ನಿಕಲ್ನ ಪರ್ಫಾರ್ಮೆನ್ಸ್ ನನ್ನ ಮಿತ್ ಅಪ್ಪು ನಿಕುಲು ನಾನು ಸುಮಾರು ಆರ್ಟಿಸ್ಟ್ ಉಪ್ಪೆ ಅಕುಲು ಮಲ್ಲ ಆರ್ಟಿಸ್ಟ್ ರೇಪಲ ಅಕುಲು ಒಂಚೂರು ನಮ್ಮ ಪಾಪದ ಅಕುಲು ಏನ್ವೇರು ಅಂಚತ್ ನಿಕುಲು ಭಾರಿ ಎಡ್ಡೆ ಆರ್ಟಿಸ್ಟ್ ನಕುಲು. ನಾನು ಇತ್ತಲ ಮೇಲೆಲ್ಲ ಪಂಡೆ ನಿಕಲ್ನ ಬಸ್ ಕಂಡಕ್ಟರ್ದ ಸುರುಟು ಒಂಜಿ ಪರ್ಫಾರ್ಮೆನ್ಸ್ ಆನಾಗ ಐಟ್ ಬೊಕ್ಕ ಬಲೆ ತೆಲ್ಪೆ ಲಕ್ಕಿನಿ ಪ್ರವೀಣ್ನ ಸುರುಟು ಒಂಜಿ ಪಟ್ಟ ಪಟ್ಟ ಪಾತ್ರ ಬೊಕ್ಕ thank you. Second ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಆಗ್ಬೇಕು ಬಲೆ ತೆಲ್ಪೆ ಲಕ್ಕಿನಿ ಅವ ಐಕ್ ಐಡೆಂಟಿಫಿಕೇಶನ್ ತಿಕ್ಕಿದಿನ ನಿಖಿಲ್ನ ಪರ್ಫಾರ್ಮ್ ಮಾತ್ರ ಅಂಚಾದ ನಿಖಿಲ್ ಅವೆನ್ ಯೂಸ್ ಮಲ್ದಿದ್ದಾರೆ ಅವೆನ್ ಇಂಥ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಎತ್ತಂಡು ಕಂಟಿನ್ಯೂಸ್ ಜೋಕ್ಸ್ ಇತ್ತಂಡು ನಿಖಿಲ್ನ ಕ್ಯಾರೆಕ್ಟರ್ಸ್ ರಜ್ಜಂತ ಕ್ಯಾರೆಕ್ಟರ್ಲ ಭಾರಿ ಮೋಕೆದ ಭಾರಿ ಮೋಕೆ ಎತ್ತನ it ಒಂಜಿ ಅನ್ನಾಗ ಭಾರಿ ಲಾಯ್ಕ್ ಆತನ ಎಂಕ್ ಬಾಕಿದಕುಲು ರಜ್ಜನ್ಲ ಏನು ಪ್ರಕಾಶ್ ಅದೇ ರಾಕೇಶ್. ರಾಕೇಶ್ಲ ಜಗದೀಶ್. ಜಗದೀಶ್ ಲೈಟ್ ಮಲ್ದೇರ್ ಪನ್ನಗ script concept everything was nice. ನನ್ನ ಒಂಚೂರು ನಿಖಿಲ್ ಲೆವೆಲ್ ಬರೋಡು ಎಸ್. ಮತ್ತು very good, very good performance. Thank you. Thank you. Thank you. Thank you very much. ಸೊಲ್ಮೆಲ್ ವಿಜಯಣ್ಣ. ಸುರೇಶ್ ಅಣ್ಣ ಇರೇಕ್ ಮೊಕಲ್ನ ಈ ಚಾತುರ್ಪು ಎಂಚಾಂಡ್? ಲೈಕ್ ಅಂಡ್ ಐಡ್ದಲ ಕಡೆಯಕ್ಕೆ ಕೋರಿನ ಮೆಸೇಜ್ ನಮ್ಮ ಭಾಷೆದ ಬಗ್ಗೆ ನಮ್ಮ ಜಲ ನೆಲದ ಬಗ್ಗೆ. ಆ್ಯಕ್ಚುಲಿ ನಮ್ಮ ಪರ್ಪಸ್ ಒಂದೇ, ಸೊಸೈಟಿಗೆ ಒಂಜಿ ಪೊರ್ಲುದ ಮೆಸೇಜ್ ಕೊರಡು ಪೊರ್ಲುದ ಮೆಸೇಜ್ ಕೊರಡು ಬೊಕ್ಕ ನಿಗೆಲ್ಲ ಟೀಮ್ ವರ್ಕ್ ಇತ್ತೆ ಎಂಚ ನಮ್ಮ ಒಂಜಿ ಕ್ರಿಕೆಟ್ ಗೊಬ್ಬನಾಗ ಒಂಜಿ ಟೀಮ್ ವರ್ಕ್ ಗೊಪ್ಪೋಣ ಅಂಚ ನೆಟ್ಲ ಒಂಜಿ ಟೀಮ್ ವರ್ಕ್ ಮಲ್ತೊಂದು ನನ್ನ ಖಂಡಿತ 100% ರಿಸಲ್ಟ್ ಕೊರ್ರೆ ಸಾಕಾಪುಂಡು. ಖಂಡಿತ. ಅಂಚಾದ ಬಹುಶಃ ಇತ್ತೆ ಇತ್ತನೆ ಅನೌನ್ಸ್ ಮಲ್ದೇರು ಎಲ್ಲ ಜೂನ್ ಬೊಕ್ಕ ಕುಡಂಜಿ ವರ್ಮನೆ ಸೀಸನ್ ಶುರು ಆಪುಂಡು. ಎನ್ನ ಮಾತ ಕಲರ್ ಒಂಜಿ ಒಂಜಿ ರಿಕ್ವೆಸ್ಟ್ ಉಂಡು. ಸುಮಾರು ಎಕರೆ ಪಣ್ಲೆಕ್ಕನೆ 177 ಕಂಟ್ರಿ 8 ಕೋಟಿ ಜನ ತೂಪಿನ ಬಾರಿ ಮಲ್ಲ ಸೌಭಾಗ್ಯ ನಿಗನ್ನ ಅಂಚ ನಿಗುಲು ಮಾತಾ ಕಲಾವಿದರಿಗೆ ಎನ್ನೊಂಜಿ ಎನ್ನೊಂಜಿ ಆಸೆ ಎನ್ನ ಉಡಲ್ದ ಆಸೆ ಬಾರಿ ಮಲ್ಲ ವೇದಿಕೆ ತೆಗೆದು ಒಂಜಿ ಈತ್ ಮಲ್ಲ ವೇದಿಕೆ ತಿಕ್ಕೊಡು ನಾವು ಪೂರ್ವಜನ ಸುಕೃತ ಒಂಜಿ ಆತು ನಿಗುಲು ಗೊತ್ತುಪ್ಪರು ನಮ್ಮ ಕಾಡ್ಯಾರ ಪಂತ ನಮ್ಮ ಟೆಕ್ನಿಷಿಯನ್ಸು ರಾತ್ರಿ ಪಗಲು ಬೆಂದು ಅಲ್ಪಲಾಗುಲು Picture ಬರ್ಪಿಜೇರು ತೋಜಿಜೇರು ಆಂಡ ಪ್ರತಿ ಪಂಚ್ ಒಂದುಲ ನಿಗಲ ಎಪಿಸೋಡ್ಲ ನನಾತ್ ಪೊರ್ಲು ಕಟ್ಟೋಡು ಪಂಡದು ಒಂಜಾತ್ ಜನ ಬೆನ್ನೆ ಬೆನೊಂದುಲ್ಲೇರು ಒಂಜಾತ್ ಜನ ಡೋನರ್ಸ್ ಮುಟ್ಟ ಬರೊಂದುಲ್ಲೇರು ಕೊರೊಂದುಲ್ಲೇರು ಕೈದೆಪ್ತು ಕೊರೊಂದುಲ್ಲೇರು ಅಂಚಾದ್ ಒಂಜಿನ ಮಲ್ಲ ನಿಗಲ ಒಂಜಿ ಸೌಭಾಗ್ಯ ಇತ್ತೆ ನೀ ಒಂಜಿ ಸಮಾಜದ ದುಡ್ಡು ಉಂತುದು ತರೆಯರ್ದು ಉಂತುದು ಒಂಜಾತ್ ಮೆಸೇಜ್ ಕೊರ್ಪಿನ ಒಂಜಾತ್ ಪರ್ಫಾರ್ಮೆನ್ಸ್ ಮಲ್ಪುಂಡತೆ ಬರಿ ಮಲ್ಲ ಒಂಜಿ ಸೌಭಾಗ್ಯವು ಅಂಚಾದ್ ನಿಗುಲೊಂದು ಟೀಮ್ ವರ್ಕ್ ವಿಜಯಣ್ಣ ಪಣ್ಲೆಕ್ಕ ಎಂಕಲ್ ಏರೇಲ ನಿಗಲ ಬಗ್ಗೆ ಪರ್ಸನಲ್ ನಾಲೆಜ್ ಒಂಜಿ ದೇಪನ್ನಾಗ ನನಾತ್ ಎಡ್ಡೆ ಎಡ್ಡೆಂಜಿನ ಒಂಜಿ ಸಮಾಜ ಕೊರಡು ನಿಗುಲು ನನಾತ್ ಬೊಲೆವಡು ದೇಪನ್ನಾಗ ಯಾನ್ ಎಕ್ಕಡೆ ಪಣ್ಲೆಕ್ಕನೆ ಇತ್ತೆ ಈ ಒಂದೆಟ್ಟು ಬಹುಶಃ ನಮ್ಮ ಜಾತಿ ಮತ ಪಂತೊನು ಮೀರ್ದು ಉಂತುಂದಂಡ ಅವು ಕಲೆಗೆ ಅವೇನು ಪೂರ ಮೀರ್ದುಂತುಂದನ್ನ ಆ ಸಂಘಟನೆ ಒಂಜಿ ಕೂಡಲ ಸಂಗಮ ಆಪುಂಡು ಆ ದರ ಧರ್ಮಸ್ಥಳ ಆಪುಂಡು ಬದುಕು ಸ್ವರ್ಗ ಆಪುಂಡಿಗೆ ಜೀವನ ಉತ್ಸವ ಆಪುಂಡಿಗೆ ಅಂಚಿನ ಒಂಜಿ ಉತ್ಸವದ ಉಚ್ಛಾಯ ಸ್ಟೇಜ್ ನಮ್ಮ ಇನ್ನುಲ್ಲ ಕಡೇತ ಸ್ಟೇಜ್ ನಮ್ಮಲ್ಲ ನಿಗುಲು ಫ್ರೆಂಡ್ಸ್ ಕೂಡ್ಲ ಇಂಚನೆ ಫ್ರೆಂಡ್ಸ್ ಅದು ಉಪ್ಪಲೆ ನನಾದ ಗಟ್ಟಿ ಮಲ್ತೊಂದು ಪೋಲೆ ಇಡೀ ಸಮಾಜಕ್ಕೂ ನಿಗಲ ತೆಲಿಕೆ ನಲಿಕೆನ ಪಟ್ಟ ಆ ಯೋಗ ಭಾಗ್ಯ ದೇವರಿಗೆ ಕೊರಡು ಬಂಡದು. ನಮಸ್ಕಾರ. ಸುರೇಶಣ್ಣ ಪಲ್ಲಕನೆ ನೆಲ ಗಡಿತ ಬಗ್ಗೆ ವಿಶೇಷವಾಗಿ ಒಂಜಿ ಸಂದೇಶನ ಮದಿಪುನು ಕೊರಿಯರು ಖಂಡಿತವಾದ ನಮ್ಮ ಕರ್ನಾಟಕ ಓರಿಪೌಡು ಐತ ಒಟ್ಟುಗು ಯಾನ್ ಒರಿ ತುಳುವೆ ಅದಕ್ಕೇನು ನಮ್ಮ ತುಳು ಭಾಷೆ ಕುಡಲಾತ್ ಎತ್ತರಗು ಮುಟ್ಟೋಡು ನಮ್ಮ ಮಾತಿರ್ಲ ಇಲ್ಲಿ ಇಲ್ಲಡು ತುಳು ಪಾತಿರ್ರೆ ಸುರುಮನ್ಪುಗ ಪನ್ಪಿನ ಪಾತಿರದ ಒಟ್ಟುಗು ಸೊಲ್ಮೇಲೇನು ಪನೊಂದುಲ್ಲ. ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತಿಳಿಪಾಲಿ ಕುಸಲ್ದ ಪಂತಗು ಬಲದಿಂಜಾದಿನಕುಲು ತೆರಣ ದಿಂಜಾದಿನಕುಲು Citadel developers Santosh two star rice ಐತ ಒಟ್ಟುಗು Sun premium refined sunflower oil ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ಉಂಡು ಹಾನ್ಬಾಳ್ ಚಿಕ್ಕಿದಕುಲು ಈ ಒಂಜಿ ವಿಶೇಷವಾದ ಅಭಿನಗಾರರಿಗೆ ಚಿಕ್ಕಿನ ಹುಡುಗಿರಾದ ಕೊರೊಂದುಲ್ಲೇರು. ಅಂಚನೆ ಸಂತೋಷ್ two star rice ಮೊಕಲು ಉರ್ಪೆಲರಿ ಐತ ಒಟ್ಟುಗು ಬಜಿಲ್ದ ಪೊದಿಕೆಯನ್ನು ಕೊರದು ಈ ಕಲಾವಿದರನ್ನ ಬಂಜಿನ ತಂಪು ಮಲ್ಪನಂಚಿತ್ತಿನ ಕೆಲಸ ಮಲ್ತೊಂದುಲ್ಲೇರು. ಅಕಲೆಕ್ಲ ಸೊಲ್ಮೆನ್ ಪನೊಂದು ಮರ್ಗಿಲ್ದ ಸಹಕಾರ ಕೊರೊಂದು ಪನಂಚಿತ್ತಿನ Akshay kitchen equipments Rishi hardwares Smaranika Udupi ಐತ ಒಟ್ಟುಗು BA plywood ಮಕ್ಕಳ ಮಾತೆರ್ಗಳ ಸೊಲ್ಮೆನ್ ಪನೊಂದು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತದ ಎಸಲ್ ಎಡ್ಮದ ಅಕೇರಿದ ಸುತ್ತಲ ಮುಗಿಲೆ ಕಂಡು ಬಂದಲೆ ಒಂಜಿ ಬಂಜಿನ ಪೊಂಜೋವು ತನ್ನ ಗರ್ಭುಡು ಒರಂಬ ತಿಂಗಳು ಆ ಬಾಲೆನು ತುಂಬೊಂದು ದುಡಿ ತುಚ್ಚೊಂದು ಇಡೀ ಔಸನೆ ಕಡಿಂಡಲ ಮಲ್ಲೆ ಜನ ಬಾಲೆಗೊಂಜಿ ಜನ್ಮ ಕೊರಡು ಪನ್ಪಿನ ಆಸೆಡ್ ಆ ಭೂಮಿದ ಬೊಲ್ಪುನು ಬಾಲೆಗು ತೋಜನಗ ಒಂಜಿ ಗಡಿಟ್ಟು ಇತ್ತಿನ ಮಾತ ಬೇನೆ ನೆಂಚ ದಿಂಗೋಲ ಐಸ್ರದ ಆ ಮೋನೆ ಅರಲುಂಡ ಅಂಚನೆ ಪ್ರತಿಯೊಂಜಿ ಕಾರ್ಯಕ್ರಮ ಮಲ್ಪನಂಚಿತ್ತಿನ ಪೊರ್ತುಡ್ಲ ಒಂಜಾತಿ ಎತ್ವಾಸಲಾಪುಂಡು ಒಂಜಾತಿ ಬೇನೆ ಬೆಸರಲಾಪುಂಡು ಒಂಜಾತಿ ತೊಂದರೆಲಾಪುಂಡು ಅವು ಪೂರ ಕರೀದು ಒಜ್ಜ ಎಡ್ಡ ರೀತಿಡ್ ಆ ಕಾರ್ಯಕ್ರಮ ಮುಗಿನಂಚಿತ್ತಿನ ಪೊರ್ತುಡು ಆತೆ ಖುಷಿ ಆಪುಂಡು ಒಂಜಿ ಪೊಸತ್ತೊಂಜಿ ಸಾಧನೆ ಮಲ್ತಿನ ಅಂಚಿತ್ತಿನ ಒಂಜಿ ಐಸಿರ ಸಂತೋಷ ಆಪುಂಡು ಬಂದಲೆ. ಇನ್ನು ಅಂಚಿತ್ತಿನ ಐಸಿರ ನಮ್ಮ ನಮ್ಮ ಟಿ ವಿ ಅಂಚನೆ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಒಟ್ಟು ಸೇರಿಗಡೆ ನಡತಿನಂಚಿತ್ತಿನ ಈ ಒಂಜಿ ಲೇಸದ ಪಿರಾಡ್ಲ ಒಂದುಂಡು. ಕೊರೋನಾ ಪನ್ಪಿನಂಚಿತ್ತಿನ ಮಾರಿ ಸೀಕದ ನಡುಟು ಒವ್ವೆ ಒಂಜಿ ಲೇಸು ಮಲ್ಪುಂಡಲ ನೂದು ಸರಿ ಆಲೋಚನೆ ಮಲ್ಪನಂಚಿತ್ತಿನ ಪೊರ್ತು ಒಂಜಿ ಕುಬಲಾಡಿಟ್ಟು ಸಾರ ಕಟ್ಲೆ ಜನನ ಸೇರಾವನಂಚಜ್ಜಿ ಸಾರ ಕಟ್ಲೆ ಬುಡ್ದು ಸರಿಟ್ 50 ಜನ ಸೇರಾವರೆಲ್ಲ ಬಂಗಾಪಿನಂಚಿತ್ತಿನ ಪೊರ್ತುಡು ಎಂಚ ಲೇಸು ಮಲ್ಪುನು ಬಲೆ ತಿಳಿಪವನು ಒರಿಪವನ ಆತ ನಡಪವನ ಪನ್ಪಿನ ಪ್ರಶ್ನೆದ ನಡುಟು ಧೈರ್ಯಡು ಜತ್ತು ಪೆದಾಡ್ಯ ಶಾಸ್ತಾವ ಭೂತನಾಥೇಶ್ವರ ದೇವರನ ಅನುಗ್ರಹ ಅಂಚನೆ ನಮ್ಮ ನಮಿಚಿತನ ತುಳುನಾಡದ ಸರ್ವಧರ್ಮದ ಮಾತಾ ಸಾನ್ನಿಧ್ಯ ಶಕ್ತಿಯು ನಮ್ಮ ತರೆಮೆತ್ತು ಆಶೀರ್ವಾದದ ಬಲತ ಕೈನು ದಿಯೇರು ಪೊರ್ಲುಡು ಈ ಲೇಸು ಕರೆ ಪತ್ತದು ಒಂದು ಬಂಡಲೆ ಇನಿ ಕನಗ ಅಕೇರಿದ ಸುತ್ತಲ ಮುಗಿಲೆ ಕಾಂಡು ಇತ್ತ ಮುಗಿತಲದ ಲೇಸಿನ ಸುರುಮಲ ಪಿಂಚಿನ ಪೊರ್ತು ವಿಶೇಷವಾದ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಕೂಟದ ಇನ ಗುರ್ಕಾರ್ಲ ನಂಚಿತನ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ಈ ವೇದಿಕೆ ಬರಡು ಬಂದಕ್ಕೇನೊಂದಿಲ್ಲ ಐತ ಒಟ್ಟುಗು ಇಡೀ ಲೇಸುಗು ಬಲದಿಂಜಾದಿನ ಗುರ್ಮೆ ಸುರೇಶಣ್ಣ ಆರ್ನ ಬಗೆಟ್ ಪಂಡಿನತ್ಲ ಯಾವುಜಿ ಅದ್ಭುತವೈನ ಒಂಜಿ ಪಾತೆರ ಕತೆ ಮಲ್ಪನಂಚಿತ್ತಿನ ವ್ಯಕ್ತಿ ಬೇನೆ ಬೆಸರಿಗೆ ಕರವುನಂಚಿತ್ತಿನ ಮನಸ್ಸು ಎತೋ ಸಾಲೆ ಕಲ್ಪನ ಜೋಕುಲೆಗ್ ಉಮೇದು ಪುಟ್ಟಾದ ಅಕಲ್ನ ಕಲ್ಪನಂಚಿತ್ತಿನ ಆ ಆಸೆ ಬಡಪತ್ತಿಡು ಕಂಚಿದು ಪೋರೆ ಬಲ್ಲಿ ಬಂದೈಕ್ ಉಮೇದು ಪುಟ್ಟದಕಲೆ ಕಲ್ಪಾರೆ ವಿರಿತಾಂಕೊರ್ಪಿನಾರು ಗುರ್ಮೆ ಸುರೇಶಣ್ಣ ಯಾರ್ಲ ವೇದಿಕೆ ಬರಡು ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲುಡು ಈತ ವರ್ಷಲ ಆವುಡುಂದನ್ನ ಐತ ಒಟ್ಟುಗು ನಮ್ಮ ಟಿವಿದ ಖಾಲಿ ಬಲೆ ತೆಲಿಪಾಲೆ ಮಾತ್ರ ಇತ್ತು ಇಡೀ ವರ್ಷೋಡ್ ನಡಪುನ ಹೆಚ್ಚಿನ ಹೆಚ್ಚಿನ ಮಾತ ಕಾರ್ಯಕ್ರಮಗ್ಲ ಮಲ್ಲ ಒಂಜಿ ಸಹಕಾರ ಏರ್ನ ಅಂತ ಬಂಡ Sun premium refined sunflower oil ಆಯ್ತಾ ವೆಂಕಟ್ ಫಣಿ ನಮ್ಮೊಟ್ಟುಗುಲೇರು ಅರೇನು ವಿಶೇಷವಾದ ನಿಕಲ ಮಾತೆರ ತಾಟಿದ ಒಟ್ಟುಗೆ ನಾನು ಎದುಕೊನ್ನೋಡು ಪಂದು ಬಯಕೊಂದೊಲ್ಲೆ ಅಂಚನೆ ಈ ಒಂಜಿ ಲೇಸಿಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಹಾನ್ಬಾಳ್ ಚಿಕ್ಕಿ ನೆತ್ತ ಗುರ್ಕಾರ್ಲ ನೆಂಚಿತ್ತಿನ ಸನ್ಮಾನ್ಯ ರವಿತೇಜ ನಮ್ಮೊಟ್ಟುಗುಲೇರು ಆರ್ಲ ಈ ವೇದಿಕೆ ಬರಡು ಕೆನೊಂದಲ್ಲ ಸುರುಕಾದ ಬಿನ್ನೆರೆಗೆ ವಿಶೇಷವಾಯಿನ ಮಾನಾದಿಗೆ ಶಾಲು ಪಾಡ್ದು ಪುರ್ಪ ಗೊಂಚಿಲು ಕೊಡ್ದು ಎದುಕೊನೊಂದುಲೇರು ಅಂಚನೆ ಈ ಪೊರ್ತುಡು ರಿಯಾಜ್ ಸತ್ತಾರ್ ನಮ್ಮ ಟಿವಿದ ಪ್ರಬಂಧಕಿರು ರಿಯಾಜ್ ಸತ್ತಾರ್ ಅಂಚನೆ ಕುಸುಮಾಕರ್ ಉಲಾರಡ ದೈದಿದ್ ಬಲೆ ಈ ಲೇಸಿಡು ಇನಾಮ್ ಪಟ್ಟು ದುಂಬು ವಿಶೇಷವಾಯಿನ ಸಹಕಾರ ಕೊಡ್ದು ಈ ಪೊರ್ತುಡು ಬಿನ್ನಾದಿ ಗಡುಪು ನಂಚಿತ್ತಿನ ಸನ್ಮಾನ್ಯ ವೆಂಕಟ್ ಫಣಿ ಅರಡ ರಡ್ಡು ಪಾತ್ರ ಕೇನ ಚಿತ್ತಿನ ಪೊರ್ತು. ಭಾಳ ಖುಷಿ ಆಗ್ತಾ ಇದೆ. ಒಂದೊಂಜಿ ಎಡ್ಡೆ ಪ್ರೋಗ್ರಾಮ್ ಬಲೆ ತೆಲುಪುಲೆ ಅಂದ್ ಯಾನ್ ಇತ್ತೆ ಪನೊಂದಿತ್ತೆ ಸರ್ ಶಿವು ಸರ್ ಎನ್ನ ಒಂಜಿ ಫ್ರೆಂಡ್ ಬಾಂಬೆ ಉಲ್ಲೇರ್ ಆರೆಂಕ್ ಏಪ ಫೋನ್ ಮಲ್ತಂಡಲ್ಲ ಯಾನ್ ಆರೆಗ್ ಇದಾದ ಮಲ್ತೊಂದುಲ್ಲ ಅಂದ್ ಯಾನ್ ಆರಡ ಕೇನ್ನಾಗ ಯಾನ್ ನಮ್ಮ ಟಿವಿ ತೂವೊಂದುಲ್ಲೆ ಅಂದ್ ಪನೊಂದಿತ್ತೆ. ಎಂಕ್ ಬೊಕ್ಕ ಯಾನ ಆರಡ ರಿಪೀಟ್ ಕ್ವಶನ್ ಪಾಡುವೆ ಬಲೆ ತೆಲುಪುಲೆ ತೂವೊಂದುಲ್ಲ ನಾನು ಪಂಡ ಆತ್ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಮಸ್ತ್ ಜನಕ್ಲು ಜನಕ್ಲೆಗ್ ಖುಷಿ ಆಪಿನ ಪ್ರೋಗ್ರಾಮ್ ಉಂದು. ಎಂಕುಲು ಇರೆ ಗೊತ್ತು ಪಂಡ ಗೊತ್ತುಂಡು ಎಂಕಲ್ನ ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್ ಅಂದ್ ಕುಡ್ಲಡ್ ಕುಡ್ಲದ ಬ್ರ್ಯಾಂಡ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಪಂಡ ಇಂಚಿನ ವೇದಿಕೆಗ್ ಬತ್ತದು ಪಂಡ ಮಾತೆರ್ಲ ಉಲ್ಲೆರ್ ಮಾತೆರೆಗ್ಲ ಸಪೋರ್ಟ್ ಆವೊಂದುಂಡು ಮಾತೆರೆಗ್ಲ ತೆಲುಪರೆ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಉಂದು. ಅಂಚ ಯಾನ್ ಮಾತೆರೆಗ್ಲ ವಿಶಸ್ ಪನ್ಪೆ ಆಲ್ ದ ಪಾರ್ಟಿಸಿಪೆಂಟ್ಸ್ ವಿನ್ನರ್ಸ್ ದಕ್ಲೆಗ್ಲ ಎಡ್ಡೆ ವಿಶಸ್ ಪನ್ಪೆ. Season 8 almost season 9 10 are going to come and before that Vittal sir and sir Suresh sir ಮತ್ತು ನವೀನ್ ಸರ್ ರಿಯಾಜ್ ಸರ್ ಎಲ್ಲರಿಗೂ ಧನ್ಯವಾದಗಳು. ಸೊಲ್ಮೆಲು ಅರ್ನ ದಾದಂಡ್ಲ ಕೆಲಸೋಡು ತೋಜವನಾರು ಪಾತೆರ ಒಂತೆಂದಂಡಲ ಆ ಒಂತೆ ಪಾತೆರಗು ಬಿಲೆದಾಯಗ ಬಂಡ ಆರು ತುಳುನು ಕಲ್ತದ ಪಾತೆರಿದಿನಿ ತುಳುತ್ತ ಮಿತ್ತದ ಮೋಕೆಗೊಂಜಿ ಮಲ್ಲ ತಾಟಿ ಖಂಡಿತವಾದ್ಲ ಬೋಡು. ಬಹುಶಃ ಆರು ಆಂಧ್ರ ಪ್ರದೇಶದ ಬತ್ತದು ಈ ನೆಲತ್ತ ಭಾಷೆಯನ್ನು ಕಲ್ಪೋಡು ಅಂದಾಂಡ ಈ ನೆಲತ್ತ ಶಕ್ತಿಯ ತಂಡು ಸತ್ವ ಎತ್ತುಂಡು ಬಂದ ನಂಗೆ ಅರ್ಥ ಆಪುಂಡು. ಪೊರ್ತು ಕರಿಪಂದಿ ಲೆಕ್ಕ ಈ ಒಂಜಿ ಲೇಸಿಡು 10 ಕೂಟದಕುಲು ಪಾಲ್ದೆ ತೊಂದಿರು ಸುರುಕಾದು ಆ 10 ಕೂಟದಕಲೆಲ್ಲ ವೇದಿಕೆಗೆ ಲಪ್ಪೆ ಅಕಲೆಗ್ ಈ ಒಂಜಿ ಲೇಸಿಡು ಪಾಲ್ದೆ ತೊಂದಿನಕ್ಕೆ ನೆಂಪುದ ಕಾಣಿಕೆದ ಒಟ್ಟುಗು ಮಾನಾದಿಗೆದ ಓಲೆಲ ಪಟ್ಟೋಡು ಬಂದು ವೇದಿಕೆ ಪುನ ಬಿನ್ನೆರಡಕ್ಕೆ ಏನೊಂದೊಲ್ಲೆ ಸುರುಕಾದು ಮಸ್ಕಿರಿ ಕುಡ್ಲ. Let me tell ಒಂಜಿ ಸ್ಟೋರಿ. ಈ ಪಂತೊಡು ಗೆಂದಿನಕುಲು ಏರು ಪಂಪಿನ ತೀರ್ಮಾನ ಬರ್ಪಿನ ಚಿತ್ತಿನ ಪೊರ್ತು ಸುರುತ ಸುತ್ತುನು ತುಳು ರಂಗಭೂಮಿದ ಮಮಲ್ಲವರಿ ಕಲಾವಿದೆ ನಮ್ಮನ್ನು ಮಾತಿನೆಲ್ಲ ಅಗತ್ಯ ಪೋತಿನ ಚಿತ್ತಿನ ಅಣ್ಣ ನೆನಪಾದಿ ನಿಕ್ಲ ಜೀವಪ್ಪ ಉಪ್ಪುನ ಚಿತ್ತಿನ ಆನಂದ ಬೋಳಾರನ ಪುದರ್ಗ್ ಅರ್ಪಣೆ ಮಲ್ದಿನ ಚಿತ್ತಿನ ಸುತ್ತು ಕಡೀರ ಸುತ್ತದ ಇನಾಮು 15,000 ವಿಶೇಷವಾದ ದಿಕ್ಕೊಂಡು ಮಸ್ಕಿರಿ ಕುಡ್ಲ ಮಸ್ಕಿರಿ ಕುಡ್ಲ ಫಸ್ಟ್ the round the winners ಬಲೆ ಸುರುತ್ತ ಸುತ್ತದ ಇನಾಮು ಮಸ್ಕಿರಿ ಕುಡ್ಲ. ರಡ್ಡನೇ ಸುತ್ತುನು ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ಕಲಾ ಕಲೆ ಯಕ್ಷಗಾನೋಡು ಹಾಸ್ಯ ಪ್ರಪಂಚನು ಬಾರಿ ಎತ್ತರಗು ಕೊಂತಿನ ಚಿತ್ತಿನ ಬೊಲ್ಲೆನ ಬೊಲ್ಕಿರ್ ಮಲ್ದಿನ ಚಿತ್ತಿನ ಒಂಜಿ ಅದ್ಭುತ ಕಲಾವಿದೆ ಮಿಜಾರ್ ಅಣ್ಣಪ್ಪೆರ್ನ ಪುದರ್ಡ್ ಮಲ್ತದ ಅರೆಗರ್ಪಣೆ ಮಲ್ತದ ಆ ಸುತ್ತುನು ಗೆಂದಿದ್ದ ನಕಲು ಹರಿಣಿ ಕಲಾವಿದೆ ಬಿ ಸಿ ರೋಡ್. ಬಲೆ ತೇಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ಎಡಮದ ಮೂಜನೆ ಸುತ್ತುನು ಆರ್ ಕೆ ಉಳ್ಳಾಲ್ ಪಂಡ ರಾಘವ್ ಕೆ ಉಳ್ಳಾಲ್ ತುಳು ರಂಗಭೂಮಿದವರಿ ಅದ್ಭುತ ಹಾಸ್ಯ ಕಲಾವಿದೆ ಆರ್ನ ಪುದರ್ಡ್ ಮಲ್ತದ ಅರೆಗರ್ಪಣೆ ಮಲ್ತದ ಆ ಒಂಜಿ ಸುತ್ತುನು ಗೆಂದ ನಕಲು ಚೈತನ್ಯ ಕಲಾವಿದೆರ್ ಬೈಲೂರು. ಬಲೆ ತೇಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಎಡ್ಮದ ಅಕೇರಿದ ಸುತ್ತು ಅವೇ ನಮ್ಮ ಅರ್ಪಣೆ ಮಲ್ದಿನಿ ತುಳುನಾಡ್ದ ತುಳು ರಂಗಭೂಮಿದ ಕುಡೊಂಜಿ ಮಲ್ಲ ಸಾಧಕ ಕಲಾವಿದೆ ಹಾಸ್ಯ ಕಲಾವಿದೆ ಮಾಧವ ಕೆ ಶಕ್ತಿನಗರ. ಈ ಒಂಜಿ ಸುತ್ತುಡು ಗೆಲ್ಮನ ತೂತಿನಕುಲು ಕೊಡೊಂಜಿ ನಮ್ಮ ತುಳುನಾಡದ ಪುಗಾರ್ತೆದ ಕಲಾವಿದರನ ಕೂಟ ಏರು ಮಂದಾರ ಕಲಾವಿದರ್. ಮಾತ ಸುತ್ತುಡ್ಲ ಗೆಲ್ಮನ ತೂನ ಚಿತ್ತಿನ ಪ್ರತಿಯೊಂದು ಕೂಟದ ಕಲೆಗಳ ಅಭಿನಂದನೆ ಪನೊಂದು ಗೆಂದಿ ಬೆಟ್ಟಿಗೆ ಸಾಧನೆ ಖಂಡಿತವಾದ್ಲ ಅಂದು ಆಂಡ ಬಾಕಿದಕುಲು ಸೋತಿನಿಂದ ದಯದಿದೇರ್ಲೊರ್ಚಿ ಮಾತೆರ್ಲ ಅದ್ಭುತವಾದ ಅಭಿನಯ ಮಲ್ತಿದ್ದಾರೆ. ಕೋಟಿ ಕೋಟಿ ಜನಕುಲ್ ನಿಕಲೆನ್ ತೂವೊಂದುಲ್ಲೆರ್ ಅಕಲ್ನ ಉಡಲ್ ಗೆಂದುದಾರ್ ಅವು ಮಲ್ಲ ಉಡಿಗಿರ ಪಂದ್ ಪನೊಂದು ಈ ಒಂಜಿ ಲೇಸ್ ಈತ್ ಪೊರ್ಲುಡು ಮುಗಿತಲ ಆವೊಡುಂದಾಂಡ ಈ ಸುತ್ತುದ ಸುರೂರ್ದು ಅಕೇರಿ ಮುಟ್ಟಲ ಐಕೊಂಜಿ ಬೇತೆನೆ ಒಂಜಿ ಪೊರ್ಲು ಕೊರ್ದು ಐತ ಮರ್ಗಿಲ್ನು ತೋಜಾಯಿನಿ ಏರುಂದ ಪಂಡ ಹಾಸ್ಯದ ಒಂಜಿ ಕಲತ್ತ ಮಲ್ಲ ಸಾಧನೆ ಮಲ್ದಿನಂಚಿತ್ತಿನ ಪುದರ್ ಪ್ರಶಂಸಾ ಕಾಪು ಅದು ದಯವಿಟ್ಟು ವೇದಿಕೆ ಬರೋದು ಭಲೆ ತೆಲಿಪಾಲೆದ ಉಸುಲು ಪಂಡನ ತಪ್ಪ ಒಂದು ಪ್ರಶಂಸಾ ಮಲ್ಲ ತಾಟಿ. ಈ ಸರ್ತಿದ ಪಂಡ ಎಡುಮನೆ ಎಸಲು ಬಲೆ ತೇಲಿಪಾಲೆ ಮಲ್ಪನ ಅಂಚಿನ ಪೊರ್ತುಡು ಒಂಜಾತ್ ವಿಘ್ನ ವಿಡ್ಡುರಲು ಬತ್ತಿತ್ತಂಡು ನಿಕಲೆಗ್ ಮಾತೆರಕ್ಲ ಗೊತ್ತಿತ್ತಿಲಕನೆ ಕೊರೋನಾದ ನಡುಟು ಎಂಚ ಮಲ್ಪೊಲಿ ಎರಡಲ ಕೇನು ಲೆಕ್ಕ ಜಜ್ಜ ಅಂಚಿನಲ್ಪ ಆಂಡಲ ಈ ತುಳುತ ಭಾಷೆದ ಮಿತ್ತು ತುಳುತ ಕಲಾವಿದರ ಮಿತ್ತು ಮೋಕೆದಿದ್ದು ನಮ್ಮ ಪ್ರಾಯೋಜಕರನಕುಲು ದುಂಬ ಇದ್ದಾರೆ. ಐಟ್ಲ ವಿಶೇಷವಾಯಿನ ಒಂಜಿ ಸಹಕಾರ ಕೊಡ್ತಿನಾರು ಪಂಡ ಗುರ್ಮೆ ಸುರೇಶ್ ಶೆಟ್ರು ಅದ್ಭುತವಾಯಿನ ಒಂಜಿ ಪ್ರಖರವಾಯಿನ ಚಿತ್ತನ ವಾಗ್ಮಿ ಉದ್ಯಮಿ ಶೈಕ್ಷಣಿಕ ಧಾರ್ಮಿಕ ಸಾಮಾಜಿಕ ಪ್ರತಿಯೊಂಜಿ ಕ್ಷೇತ್ರಡ್ಲ ದುಂಬತ್ತ ಉಂತುದು ಬಾಕಿದ ಕಲೆಯನ್ನು ಕೈಪತ್ತದು ಲೆತ್ತೊಂದು ಬೋದು ಕೆಲಸ ಮಲ್ಪದು ಕೋಡಿ ಎತ್ತವನ ಚಿತ್ತಿನ ಸುರೇಶ್ ಅಣ್ಣಗ್ ಆರ್ನ ಮಲ್ಲ ಸಾಕಾರೋಗಿ ಎಂಗುಲೊಂಜಿ ಇಲ್ಲಿಯ ಮಟ್ಟದ ಮೋಕೆದ ಒಂಜಿ ಇಲ್ಲಿಯ ತಮ್ಮನ ಎಂಗುಲು ಕೊರೊಂದಲ್ಲ ನೆಂಪುದ ಕಾಣಿಕೆ ದೊಟ್ಟು ಪುರ್ಪನು ಎಸಲೆಸಲು ಕೊರ್ದು ಅರೆಗ್ ಆ ಸೊಲ್ಮೆನ್ ಮನ್ ಸಂದ ಒಂದಲ್ಲ. ಈ ದೇಶದ ದಗಪ್ಪನೇರು ದುಂಬು ನಮ್ಮ ಪಂಪಿನೈತೆ ನಮ್ಮ ಪ್ರಾಯೋಜಕರಿಗೆ ಬಲದಿಂಜಾದು ನಂಚಿತಿ ನಿಂಚಿತನ ಕಲಾ ಪೋಷಕರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ಪಿರೋಡು ಬೆಂತಿನಂಚಿತಿನ ತಂತ್ರಜ್ಞರಿಗೆ ಅಂಚನೆ ತೂಯಿನ ನಿಕಲಿಗೆ ಮಾತೆರೆಗ್ಲ ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದು ತುಳು ಅಪ್ಪನ ಆ ಕೊಡಿನ ಕುಡಲಾತಿ ಎತ್ತರಗು ಮುಟ್ಟಾಗ ಹಾಸ್ಯ ಪ್ರಪಂಚನು ಕುಡಲಾತಿ ಮಿಂಚಾಗ ಮಾತೆರ್ಲ ಕೈಗೋಡಿಯಾಗ. ಬಲೆ ತಲಿಪಾಲೆ.